ಹಾಯ್ ಸಿಂಪಲ್ ಅಣ್ಣ ಎಂಚಲ್ಲರು ಚಾಂಡಿ ಚಾ ಪರಿಹಾರ ದಾದಿ ತಿಂಡಿ ದೂರಪಾಯಿ ರುಲ್ಲರೆ ಕೇನುಣ ಬರ್ಸನಾ ಅಂದಿ ಬರ್ಸ ಬರೊಂದುಂಡು ಚಾಂಡೆ ಉಲ್ಲೆ ಥ್ಯಾಂಕ್ ಯು ಚಾ ಪರಿಹಾರ ಕೆಬಿ ಬಾನಡಿಜ್ ಅಯ್ಯೋ ಕೆಬಿ ಉಂಡ ಇಡಿಗೆ ಚಾ ಆತಜ್ಜಿ ಅಂದೆ ಬೊಕ್ಕೆ ವಿಶೇಷ ದೂರ ಪೋದಿತ್ತಾರೆ ತುಯ್ಯಾರ ನಿಜ್ಜಾರು ಉಲ್ಲೇ ಸಿಂಪಲ್ ಅಣ್ಣ ನಾನು ಲೈವ್ ನೋಟಿಫಿಕೇಶನ್ ಆನ್ ಮಾಡಿ ಯಾವಾಗಾದರೂ ಟೈಮ್ ಪಾಸ್ಗೋಸ್ಕರ ಲೈವ್ ಮಾಡ್ತೇನೆ ಬನ್ನಿ. ಹೌದಾ ದೊಡ್ಡಪ್ಪ ಬರ್ತೇವೆ. ಎಂಕಲ್ನ ದಾದ ಜವನೇರ ನಂದು ಜವನೇರು ಪನೋಡತ್ತೆ ಜವನೇರು ಪಂಡ ಗೊತ್ತಾಗಲ್ಲ ಲೈಕ್ ಡನ್ ಥ್ಯಾಂಕ್ ಯು ದೊಡ್ಡಪ್ಪ. ಮತ್ತೆ ಹೇಗಿದ್ದೀರಿ ದೊಡ್ಡಪ್ಪ? ಹೇಗಿದ್ದೀರಾ? ನಿಖಿಲ್ ಅಜ್ಜಿ ನಕಲ್ ಅಂದು ಅಜ್ಜಿ ನಕಲ್ ಸ್ವಲ್ಪ ಆರಾಮಾಗಿದೆ. ನಾನು ಕೂಡ ಚೆನ್ನಾಗಿದ್ದೇನೆ ದೊಡ್ಡಪ್ಪ. ಸೂಪರ್ ಥ್ಯಾಂಕ್ ಯು ಸಿಂಪಲ್ ಅಣ್ಣ. ನೈಸ್ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ, ಥ್ಯಾಂಕ್ ಯು. ಮಳೆ ಹೌದು, ಜೋರು ಮಳೆ ಬರ್ತಿದೆ. ಮತ್ತೆ ಏನು ವಿಶೇಷ? ಒಂದು ನಿಮಿಷ. ಹೇಳಿ ಮಧು, ಹಾಯ್ ಹೇಗಿದ್ದೀರ ಮಧು? ಟೀ ಆಯ್ತಾ ನಿಮ್ಮದು? ಸೊಪ್ಪು ಅಂತ ಹೇಳ್ತಿದ್ದಾರೆ. ಯಾವುದು? ಬಸಳೆ ಸೊಪ್ಪ, ನುಗ್ಗೆ ಸೊಪ್ಪ, ಯಾವ ಸೊಪ್ಪು? ಮಧು ಅವರೇ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ. ನೀನು ಸೊಪ್ಪು. ಓಕೆ ಥ್ಯಾಂಕ್ ಯು ಮಧು. ಡಿ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಕಿಂಗ್ ಡಿ ಬ್ರೋನಾ? ಓಕೆ. ಟೀ ಆಯ್ತಾ ಮಧು? ಇಲ್ಲ ದೊಡ್ಡಪ್ಪ, ನಿಮ್ಮೊಟ್ಟಿಗೆ ಚಹಾ ಕುಡಿಯೋಣ ಅಂತ ಬಂದೆ. ಹೌದಾ, ಬನ್ನಿ ಕುಡಿಯುವ.
ತಲೆನೋವು, ತುಂಬ ತಲೆನೋವು ಇದೆ. ಮಧು ಅವರೇ, ನನ್ನ ಲೈವ್ ನೋಟಿಫಿಕೇಶನ್ ಆನ್ ಮಾಡಿ, ಯಾವಾಗಾದರೂ ಟೈಮ್ ಪಾಸ್ಗೋಸ್ಕರ ಲೈವ್ ಮಾಡ್ತೇನೆ ಬನ್ನಿ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ. ಸ್ವಲ್ಪ ಬಾಯ್, ಆಮೇಲೆ ಬರ್ತೀನಿ. ಓಕೆ ಮಧು, ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್, ಥ್ಯಾಂಕ್ ಯು ಸಿಂಪಲ್ ಅಣ್ಣ. ಡಿ ಬ್ರೋ, ನಿಮ್ಮ ಕಾರ್ ವಾಶ್ ಆದಮೇಲೆ ಮಾಡಿ ಅಂತ ಹೇಳ್ತಿದ್ದಾರೆ ಮಧು ಅವರು. ಥ್ಯಾಂಕ್ಸ್. ಗೋಡೆಗೆ ಕೊಡಬೇಕಾ ಥ್ಯಾಂಕ್ಸ್? ಓಕೆ ಮಧು ಅವರೇ, ಥ್ಯಾಂಕ್ ಯು ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ. ಹೈಡಲ್ಲಿದ್ದವರು ಕಮೆಂಟ್ ಮಾಡಿ. ಸೊಪ್ಪು ಅಂದರೆ ಸೊಪ್ಪು, ನಿಮ್ಮೆಲ್ಲರ ಗೊಂಬೆ ಸೊಪ್ಪು. ಥ್ಯಾಂಕ್ ಯು ಮಧು. ಬಾಯ್, ಹ್ಯಾವ್ ಎ ನೈಸ್ ಡೇ ಅಂತ ಹೇಳ್ತಿದ್ದಾರೆ ಮಧು ಅವರು. ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ಸೂಪರ್, ಥ್ಯಾಂಕ್ ಯು ದೊಡ್ಡಪ್ಪ. ಆರ್ಡಿ ಅಣ್ಣ, ಹಾಯ್ ಹಾಯ್. ದಾನೆ ಒಟ್ಟಿಗೆ ಬರ್ತಾರೆ ಅಣ್ಣೆಲ್ಲ ಮಿಗ್ಗೆಲ್ಲ. ಹಾಯ್ ರವೀಂದ್ರ ಅಣ್ಣ, ಹಾಯ್ ಒಂದೊಂದಲ್ಲೇ ರವೀಂದ್ರ ಅಣ್ಣ. ರವಿ ಬ್ರೋ ಹಾಯ್ ಅಂತ ಆಡಿ ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ. ರವೀಂದ್ರ ಅವರೇ ಹಾಯ್ ಅಂತ ದೊಡ್ಡಪ್ಪ ಹಾಯ್ ಅಂತ ರವೀಂದ್ರ ಅಣ್ಣ. ಒಟ್ಟಿಗೆ ಬಂದ್ರಲ್ಲ, ಹೇಳ್ಕೊಂಡು ಬಂದ್ರ ಆರ್ಡಿ ಅಣ್ಣ. ಬರ್ಸ ಬೊಲ್ಲ, ಬರ್ಸ ಬೊಲ್ಲೋಡು ಮೀನು ಬರ್ತಾರ ದಾಟಕತ್ತೆ. ರವೀಂದ್ರ ಅವರೇ, ನನ್ನ ಲೈವ್ ನೋಟಿಫಿಕೇಶನ್ ಆನ್ ಮಾಡಿ, ಯಾವಾಗಾದರೂ ಟೈಮ್ ಪಾಸ್ಗೋಸ್ಕರ ಲೈವ್ ಮಾಡ್ತೇನೆ ಬನ್ನಿ ಅಂತ ಹೇಳ್ತಿದ್ದಾರೆ. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಂತ ರವೀಂದ್ರ ಅಣ್ಣ. ಆರ್ ಡಿ ಅಣ್ಣ ಲೈಕ್ ಕೊಡ್ಲಿಕ್ಕೆ ಹೋದ್ರು. ಥ್ಯಾಂಕ್ ಯು ಆರ್ ಡಿ ಅಣ್ಣ. ಓಕೆ ದೊಡ್ಡಪ್ಪ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು ರವೀಂದ್ರ ಅವರೇ ಅಂತ ದೊಡ್ಡಪ್ಪ. ಆಲ್ ಡನ್, ಥ್ಯಾಂಕ್ ಯು ಆರ್ ಡಿ ಅಣ್ಣ. ಸೂಪರ್ ಥ್ಯಾಂಕ್ ಯು. ಬನ್ನಿ ಜನರೇ ಅಂತ ರವೀಂದ್ರ ಅಣ್ಣ.
ಲೈಕ್ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು. ಆರ್ ಡಿ ಅಣ್ಣ ದಾದೆ ತಿಂಡಿ ಸಾಕು. ರವೀಂದ್ರ ಅಣ್ಣ ದಾದೆ ತಿಂಡಿ. ಪ್ರೀತಿಯ ಮಾತುಗಳು ಸ್ವಲ್ಪ ಹೊತ್ತು, ಅದು ಯಾಕೆ ಗೊತ್ತಲ್ಲ ಮಾರೆ, ಹೊತ್ತು ಅದು ನಿಮಗಾಗಿ ಹಾಕಿದ್ದು ಗೊತ್ತಾ. ನೀವು ಮತ್ತೆ ಬೇರೆ ಬೇರೆ ಮಾತು ಆಡ್ತೀರಲ್ಲ, ಅದಕ್ಕೋಸ್ಕರ ಅದನ್ನು ಹಾಕಿದ್ದು. ತೋಟೋಡು ಬಜ್ಜಿ ಏತು ಪೆಜ್ಜಿಯಾರು, ತೋಟೋಡು ಬಜ್ಜಿ ಬೆಜ್ಜಿಜ್ಜಿ ಕೃಷ್ಣಣ್ಣ. ನೀರಿತ್ತಂಡು ತೋಟೋಡು ಚಹಾ ಹತ್ತಿದ್ದಿಸಿ ಸಂದೆ ಬೆಚ್ಚ ಮಾತುಗಳು 5 ನಿಮಿಷ. ಹೌದಾ ಕೃಷ್ಣ ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ. ಹಾಯ್ ರವಿ ಅಣ್ಣ ಅಂತ ಕೃಷ್ಣ ಅಣ್ಣ. ಮೂರ್ತಿ ನಮಸ್ತೆ ಅಂತ ದೊಡ್ಡಪ್ಪ ಹೇಳ್ತಿದ್ದಾರೆ. ಎಲ್ಲರಿಗೂ ನಮಸ್ತೆ ಹೇಳಿ. ಎಲ್ಲರ ಜೊತೆ ಮಾತಾಡಿ. ಎಲ್ಲ ಯೂಟ್ಯೂಬರ್ ಇದ್ದಾರೆ, ಸಪೋರ್ಟ್ ಮಾಡಿ. ಹೌದಾ, ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಹಾಯ್ ದೊಡ್ಡಪ್ಪ ಅಂತ ಕೃಷ್ಣಣ್ಣ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು ರವೀಂದ್ರಣ್ಣ. ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ, ಥ್ಯಾಂಕ್ ಯು. ಕಮೆಂಟ್ ಬೇರೆ ಏನಾದರೂ ಮಾತಾಡಿ ಮಾರ್ರೆ, ನೀವು ಎಂತ ಮಾತಾಡೋದಿಲ್ಲ. ಸೂಪರ್ ಕಮೆಂಟ್. ಬನ್ನಿ ಜನರು, ಅದೇ ಇರು, ಎಲ್ಲಿ ಹೋದ್ರೆ ಅದು. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ. ರವಿ ಅಣ್ಣ ಬರ್ಸ ಅಂತ ಹೇಳ್ತಿದ್ದಾರೆ. ಮಳೆ ತೋರಿಸ್ಲಿಕ್ಕೆ ನಾನು ಒಳಗಡೆ ಇದ್ದೇನೆ, ಹೊರಗಡೆ ಹೋಗಿಲ್ಲ. ಬೇರೆ ಏನಾದರೂ ಮಾತಾಡಿ ಅಂತ ಹೇಳ್ತಿದ್ದಾರೆ. ಹೌದು ಮಾರೆ, ಬೋರ್ ಆಗುತ್ತೆ. ಸಪೋರ್ಟು, ಥ್ಯಾಂಕ್ ಯು. ತಡಪನ ಆಗ್ತೈತೆ. ಸೂಪರ್, ಥ್ಯಾಂಕ್ ಯು. ಇದೇ ಎಂತ ನಗೋದು ರವೀಂದ್ರಣ್ಣ, ಮಂಡಿಗೊಂದು ಕೊಡ್ತೇನೆ ನೋಡಿ. ಕಮೆಂಟ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಸಪೋರ್ಟು. ಕೃಷ್ಣಲ್ಲ ಲೈಕ್ ಕೊರಿಯಾರ, ಲೈಕ್ ಕೊಡಿ. ಜಸ್ಟ್ ಬ್ರೋ ಬರ್ತಿರ್ತಿಲ್ಲ, ಜಸ್ಟ್ ಬ್ರೋ ಲೈವ್ ಮಲ್ತಾರೆ, ಲೈಕ್ ಕೊರಿಯಾರ ಲೈವ್ ಮಲ್ತಾರೆ. ಭಾಷೆ ಇಜ್ಜ ಅಂದಿನ ಅಂದು ಚಾಂಡೆ ಜಸ್ಟ್ ಚಾ ಇಜ್ಜಿ ಇರ್ನಾಡ. ಜಸ್ಟ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ. ರವಿ ಬ್ರೋ ಹಾಯ್ ಅಂತ ಜಸ್ಟ್ ಬ್ರದರ್. ಜಸ್ಟ್ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ. ಸೂಪರ್ ಅಂತ ರವೀಂದ್ರಣ್ಣ. ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ. ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ಜಸ್ಟ್ ಬ್ರದರ್. ಬೋರ್ ಆದರೆ ಬಾಗಿಲು ಹಾಕಿ ಮನೆಗೆ ಹೋಗಿ ಮಲಗಿ. ಆಗಲ್ಲ ಕೃಷ್ಣಣ್ಣ, ಮಳೆ ಬರ್ತಾ ಉಂಟಲ್ಲ, ಮತ್ತು ತಲೆನೋವು ಆಗ್ತಾ ಉಂಟು. ಕಮೆಂಟ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ರವಿ ಬ್ರೋ ಬೋರ್ ಆಗ್ತಾ ಇದೆ ಒಂದು ಫುಲ್ ಬನ್ನಿ ಅಂತ ಹೇಳ್ತಿದ್ದಾರೆ ಹಾಗೆ ಅಣ್ಣ. ಸೂಪರ್ ಅಂತ ಜಸ್ಟ್ ಬ್ರದರ್. ಹಾಯ್ ಜಸ್ಟ್ ಬ್ರದರ್ ಅಂತ ಕೃಷ್ಣ ಅಣ್ಣ. ಮೂರ್ತಿ ಬ್ರೋ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ಜಸ್ಟ್ ಬ್ರದರ್. ಆರ್ ಡಿ ಬ್ರೋ ಅಂತ ರವೀಂದ್ರಣ್ಣ. ಸೂಪರ್ ಅಂತ ಜಸ್ಟ್ ಬ್ರದರ್. ಚೂರು ಗಲಾಟೆ ಮಾಡ್ಕೊಂಡ ಖುಷಿ ಹಾಕೊಂಡು ಅಂದ. ಸೂಪರ್ ಅಂತ ರವೀಂದ್ರಣ್ಣ. ಬನ್ನಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ತಲೆ ಉಂಟಲ್ಲ ನಿಮಗೆಲ್ವ ಕೃಷ್ಣಣ್ಣ ತಲೆ? ಎಂಕಲ್ನ ಅಲ್ಪ ಮಳೆ ಇಲ್ಲ. ಹೌದಾ ಜಸ್ಟ್ ಬ್ರದರ್. ನೀರು ಬೋಲ್ಡ ಬಾ ನೋಡ್ದು. ಸಪೋರ್ಟು. ಥ್ಯಾಂಕ್ ಯು ರವೀಂದ್ರಣ್ಣ. ಬನ್ನಿ ಜನರೇ. ಹೌದು ಜನರೇ, ಬನ್ನಿ, ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ. ಸ್ವಲ್ಪ ಹೊತ್ತು ಮಾತಾಡುವ, ಜಾಸ್ತಿ ಹೊತ್ತು ನಾನು ಮಾತಾಡಲ್ಲ, ಸ್ವಲ್ಪ ಹೊತ್ತು ಸಪೋರ್ಟು. ಥ್ಯಾಂಕ್ ಯು. ನನಗೆ ಇಲ್ಲ ತಲೆ. ಹೌದಾ, ನೀವೆಂತ ಕೊಲೆಯ? ಒಂದು ಥರ ಬೈಯದ ಮುಖ ಅಂದ ಜಸ್ಟ್ ಮೂರ್ತಿ. ಜಸ್ಟ್ ನನ್ನ ಲೈವ್ ನೋಟಿಫಿಕೇಶನ್ ಆನ್ ಮಾಡಿ, ಯಾವಾಗಾದರೂ ಟೈಮ್ ಪಾಸ್ಗೋಸ್ಕರ ಲೈವ್ ಮಾಡ್ತೇನೆ, ಬನ್ನಿ ಅಂತ ಹೇಳ್ತಿದ್ದಾರೆ. ಓಯ್ ಜನರೇ ಬನ್ನಿ ಅಂತ ರವೀಂದ್ರಣ್ಣ. ಚಿಪ್ಸ್ ಉಂಡ ಇಜ್ಜಿ ರವೀಂದ್ರಣ್ಣ. ಇಲ್ಲಿ ಒಂದಿತ್ತಂಡೆ ಮಧ್ಯಾಹ್ನ ರೊಟ್ಟಿ ಇತ್ತಂಡೆ, ಅವೇನೇ ತಿನ್ನಿ. ದೊಡ್ಡಪ್ಪ ಒಳ್ಳೆ ಸಪೋರ್ಟರ್. ಹೌದು, ದೊಡ್ಡಪ್ಪ ಒಳ್ಳೆ ಸಪೋರ್ಟರ್. ರವೀಂದ್ರಣ್ಣ ಒಳ್ಳೆ ಸಪೋರ್ಟರ್. ಆರ್ ಡಿ ಅಣ್ಣ ಕೂಡ ಸಪೋರ್ಟರ್. ಕೃಷ್ಣ ಅಣ್ಣ ಕೂಡ ಇದ್ದಾರೆ.
ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು. ಬನ್ನಿ ಬನ್ನಿ ಜನರೇ, ಮುದ್ದುಗೆ ತಲೆ ಉಂಟ, ತಲೆ ನೋವು ಹೇಳಿದ್ದು ಕೃಷ್ಣನ ನಿಮ್ಮ ಮಂಡೆಗೆ ಕೊಡ್ತೇನೆ ನೋಡಿ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್. ಸಪೋರ್ಟ್ ಅಂತ ರವೀಂದ್ರ ಅಣ್ಣ. ರವೀಂದ್ರ ಅವರೇ ಥ್ಯಾಂಕ್ ಯು ಅಂತ ದೊಡ್ಡಪ್ಪ. ನಾಯಿ ಅಲ್ಲ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ. ಓಕೆ ದೊಡ್ಡಪ್ಪ ಅಂತ ಕೃಷ್ಣಣ್ಣ. ನಾ ಗಲಾಟೆ ಮಾಸ್ಟರ್ ಅಂತ ರವೀಂದ್ರ ಅಣ್ಣ. ಥ್ಯಾಂಕ್ ಯು ಮೂರ್ತಿ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ. ಸೂಪರ್ ಅಂತ ರವೀಂದ್ರ ಅಣ್ಣ. ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ. ಎಲ್ಲರೂ ಬನ್ನಿ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ಬಂಧುಗಳು ಅಂತ ಜಸ್ಟ್ ಬ್ರದರ್. ಕಮೆಂಟ್ ಅಂತ ರವೀಂದ್ರ ಅಣ್ಣ. ಸೂಪರ್ ಅಂತ ಜಸ್ಟ್ ಬ್ರದರ್. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ. ಯಾರು ಬರಲ್ಲ. ಸೂಪರ್. ರೈಡಲ್ಲಿ ಕದ್ದು ನೋಡಬೇಡಿ, ಬನ್ನಿ ಜನರು. ಕದ್ದು ನೋಡಲಿಕ್ಕೆ ಯಾರಿದ್ದಾರೆ? ಇರುವುದೇ ನೀವು ಮತ್ತು ಜಸ್ಟ್ ಬ್ರದರ್, ಆರ್ ಡಿ ಅಣ್ಣ, ಕೃಷ್ಣ ಅಣ್ಣ, ಮತ್ತು ಯಾರು ಇವರು ದೊಡ್ಡಪ್ಪ. 4 ಮಂದಿ ಇದ್ದೀರಾ. ನಿಮ್ಮ ಊರಲ್ಲಿ ಆನೆ ಇದೆಯಾ? ಆನೆ ಇದೆ. ಆನೆಗೆ ಸೊಂಡಿಲಿದೆ, ಬಾಲ ಇದೆ, ಕಾಲು ಇದೆ. ಮುದ್ದು ಸಿಸ್ ಆನೆ ಭತ್ತ ಲೈಕ್ ಕೊರಿಯ ಮುದ್ದು ಸಿಸ್ ಅಂದೆ. ಪೂಜೆ ಸಿಸ್ ಬಲೆ ಬಲೆ ಚಾ ಪರಿಹಾರ. ತಿಂಡಿ ತಿನ್ನಬೇಕು, ಆನ್ ಮಾಡಿ ಬರ್ತಾರೆ. ಯಾರು ರವೀಂದ್ರಣ್ಣ? ಸೂಪರ್ ಅಂತ ಜಸ್ಟ್ ಬ್ರದರ್. ಪೂಜೆ ಸಿಸ್ ಸಾಯಿ ಅಂತ ರವೀಂದ್ರಣ್ಣ. ಸೂಪರ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಬನ್ನಿ ಬನ್ನಿ ಜನರು ಅಂತ ರವೀಂದ್ರಣ್ಣ. ಕುಲಾಲ್ ಸಿಸ್ ಬಂದು ಹಾಯ್ ಕುಲಾಲ್ ಸಿಸ್. ಎನ್ಸೆಲ್ಲರ್ ಸಾಂಡೆ ಲೈಕ್ ಕೊರಿಯ ಸಿಸ್. ಥ್ಯಾಂಕ್ ಯು ಪೂಜೆ ಸಿಸ್. ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಈಶ್ವರಿ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ಆನೆಗೆ ಎಷ್ಟು ಕಾಲು? ಆನೆಗೆ 4 ಕಾಲು. 12ನೇ ಲೈಕ್ ಡನ್. ಥ್ಯಾಂಕ್ ಯು ಸಿಸ್. ರವೀಂದ್ರ ಬ್ರೋ ಹಾಯ್ ಅಂತ ಪೂಜೆ ಸಿಸ್. ಕೆಲವು ಲೈವ್ನಲ್ಲಿ ಹಾಗೆ ಮಾಡ್ತಾರೆ, ಅದಕ್ಕೆ ನಿಮ್ಮ ಮಂಡೆಗೆ ಕೊಡ್ತೇನಂತ ನಾನು ಆಗಲೇ ಹೇಳಿದ್ದೇನೆ ರವೀಂದ್ರಣ್ಣ. ಸಪೋರ್ಟು. ಥ್ಯಾಂಕ್ ಯು ರವೀಂದ್ರಣ್ಣ. ಆರ್ ಡಿ ಅಣ್ಣ ಓಲ್ಲರ್ ಅಣ್ಣ ಇದು ಪಾಸಿರ್ಲೆ ಚಾಪರ್ ಪೂಜೆ ಸಿಸ್ ಅಂದೆ. ಹಾರ್ಲಿಕ್ಸ್ ಮಾಲ್ಟ್ 5 ಕಾಲು ಯಾರಿಗೆ? ಜಸ್ಟ್ ಬ್ರದರ್. ನಾ ಯಾವತ್ತು ಡೈರೆಕ್ಟ್ ಹೇಳೋದು. ಅದೌದು, ನೀವು ಡೈರೆಕ್ಟ್ ಹೇಳೋದಾದ್ರೆ ನಿಮ್ಮ ಲೈವ್ನಲ್ಲೇ ಹೇಳಿ. ಸೂಪರ್. ಥ್ಯಾಂಕ್ ಯು ರವೀಂದ್ರಣ್ಣ. ಒಳ್ಳೆ ಬರ್ತಾ ಇದೆ. ಹೌದಾ ಆರ್ ಅಣ್ಣ? ಹಾಯ್ ರವೀಂದ್ರ ಬ್ರೋ ಅಂತ ಕುಲಾಲ್ ಸಿಸ್. ಸಪೋರ್ಟ್ ಅಂತ ರವೀಂದ್ರಣ್ಣ. ಸೂಪರ್. ಥ್ಯಾಂಕ್ ಯು ರವೀಂದ್ರಣ್ಣ. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಜಾನ ಲೈವ್ ಮಲ್ಪನ ಐತಿ ಜಿ ಚರಪಟ್ಟು ಉಂಡತ ಕಾಲ್ ಮಲ್ತು ಮಂಡೆ ತಿಂದು ಕಾಂತೆ. ಸೂಪರ್ ಲೈವ್. ಥ್ಯಾಂಕ್ ಯು ಪೂಜೆ ಸಿಸ್. ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಸೂಪರ್. ಥ್ಯಾಂಕ್ ಯು. ಓನ್ಲಿ ಕಷಾಯ ಸಿಸ್ ಬರ್ತೇನೆ ಅಂದೆ. ಕಮೆಂಟ್ ಅಂತ ರವೀಂದ್ರಣ್ಣ. ಸೆಲ್ಫ್ ಅರೈತೆ. ಹಾಯ್ ಪೂಜಕ್ಕ ಅಂತ ಕೃಷ್ಣಣ್ಣ. ಆನೆ ಹಿಡಿದು ಕೊಡ್ತೀರಾ ಪ್ಲೀಸ್? ಕೊಡ್ತೇನೆ. ಅದು ಇದರಲ್ಲಿ ಬರ್ತದಲ್ಲ, ಜಾತ್ರೆಗೆಲ್ಲ ಬರ್ತದೆ ನೋಡಿ, ಅದನ್ನು ಕೊಡ್ತೇನೆ. ಚರಪಟಿ ಯಾರು? ನೀವೇ ಮತ್ತೆ ಯಾರು? ನಾನು ನೈಸ್ ಅಂತ ಪೂಜೆ ಸಿಸ್. ಚರಪಟ್ ಕುರೆಪಟ್. ಮೂರ್ತಿ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ ಪೂಜೆ. ಮುದ್ದು 90 ಪಾಡ್ಲಿದ್ದಾರೆ ತರಬೇನು 90 ಪಾಡು. ನಾನು 100 ಪಾಡ್ನ ಗೊತ್ತಾಗ್ತದೆ ಕೃಷ್ಣ ಅಣ್ಣ. ಈತ ಸಪೋರ್ಟ್ ಮಲ್ತಿನಕ ಲೈವ್ ಮಲ್ಪೊಡಿ ಏಪಲ್ಲ. ಏಪಲ್ಲ ಮಲ್ಪೋಡು. ಸಣ್ಣ ಮರಿ ಕೊಡಿ ಸಾಕುತ್ತೀವಿ. ಸಣ್ಣ ಮರಿ ಬೇಕಾ? ಓಕೆ. ಈಶ್ವರ್ ಬ್ರೋ ಗಿಫ್ಟ್ ಕೊಡ್ತಿದ್ದಾರೆ ನೋಡಿ ಕುಲಾಲ್ ಸಿಸ್. 90 ಉಂಡ 90 ಲೆಜ್ 100 ಲೆಜ್. ಸಪೋರ್ಟ್ ಅಂತ ರವೀಂದ್ರಣ್ಣ. ಪೂಜೆ ಸಿಸ್ ಥ್ಯಾಂಕ್ ಯು. ಕೆಲವರು ಬರೋದಿಲ್ಲ ಸಪೋರ್ಟ್ ತಗೊಂಡು. ರವೀಂದ್ರಣ್ಣ ಬುಡ್ಲೆ ರವೀಂದ್ರಣ್ಣ ಬಾಧೆ ಯಾವ ಗುರುಪೆ ಎಂಬತ್ತಜ್ಜಿ. ಸೂಪರ್ ಥ್ಯಾಂಕ್ ಯು. ಸಪೋರ್ಟ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ತೂಲೆ ಆರ್ ಡಿ ಅಣ್ಣ ಆರ ಮಂಡೆಗೊಂದು ಕೊರ್ಲಿ. ನಾ ಡೈರೆಕ್ಟ್ ಹೇಳ್ತಿದ್ದೇನೆ, ಬೇಡ ಅದು ಮತ್ತೆ ಬೇರೆ ವಿಷಯಕ್ಕೆ ಹೋಗ್ತದೆ. ನೀವೆಂತ ನಿಮಗೆ ಭಾಷೆ ಇಲ್ಲ.
ಸೂಪರ್ ಸೂಪರ್, ಥ್ಯಾಂಕ್ ಯು ದೊಡ್ಡಪ್ಪ. ಭಾಷೆ ಇಲ್ಲದಾಗೆ ಮಾಡಿ, ಯಾರಿಗೆ ಎದುರ್ಕೊಂಡಿಲ್ಲ, ಅದು ನಿಮ್ಮದು ಇದು. ನನ್ನನ್ನು ಮಧ್ಯೆ ಕೇಳಿಬಾರ್ದು. ಲೈಕ್ ಕೊಡಿ ಲೈಕ್ ಕೊಡಿ ಅಂತ ಹೇಳ್ತಿದ್ದಾರೆ ಪೂಜೆ ಸಿಸ್ಟ್. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಂತ ಹೇಳಿ. ಯಾನ್ ಪಂಪೆ ಏತು ಪಾಡೋಡು ಪಣದು ಮುದ್ದಿರಿಗೆ ಯಾನ್ ಪಂಪ ಟೆನ್ಷನ್ ಮನ್ಸ್ಪಟ್ಟು. ಅಯ್ಯೋ ಕೃಷ್ಣಣ್ಣ, ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಸಪೋರ್ಟು ಮೀಟ್ರು ಓಡ್ತಾ ಇರುತ್ತೆ, ಎಲ್ಲಿಗೆ ಓಡ್ತದೆ ಮೀಟ್ರು. ಸೂಪರ್, ಥ್ಯಾಂಕ್ ಯು ದೊಡ್ಡಪ್ಪ. ಹಾಂ ಬ್ರೋ, ಮೀಟರ್ ಓಡ್ತಾನೆ ಇರುತ್ತೆ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಮುದ್ದು ಎಂತ ಏನಿಲ್ಲ ಕೃಷ್ಣಣ್ಣ, ಹೇಳಿ ನೀವು ನೋಡಿ ಅವ್ರನ್ನ ಭಾಷೆ. ಸುಮ್ಮನೆ ಇದ್ದವರನ್ನು ಕೆಣಕ್ತಾರೆ ಕೋತಿಗಳು. ಕಾಫಿ ಆಯ್ತಾ? ಇಲ್ಲ ದೊಡ್ಡಪ್ಪ, ಸಬ್ ಅಂತ ಹೇಳ್ತಿದ್ದಾರೆ ಪೂಜೆ. ನುಂಗೆಲ್ ಮೀನು ತಿಂದಾರ? ನುಂಗೆಲ್ ಮೀನು ಇಜ್ಜತೆ ಕೃಷ್ಣಣ್ಣ, ಮೀನು ತಿಂದ್ರೆ ಇಜ್ಜತೆ. ಕೆಣಕುವುದು ಎಂತ ಅವರು ಸಿಂಹನ? ಅವರನ್ನೆಲ್ಲ ಹೇಳಿದ್ದು, ನನ್ನನ್ನು ಹೇಳಿದ್ದು ರವೀಂದ್ರಣ್ಣ. ಕೊಲೆ ಮಾಡ್ತೀನಿ ನೋಡಿ ನಿಮ್ಮನ್ನು. ಸೂಪರ್, ಥ್ಯಾಂಕ್ ಯು ಸಪೋರ್ಟು, ಥ್ಯಾಂಕ್ ಯು ರವೀಂದ್ರಣ್ಣ. ಕೆರ್ಪೆದುಲ್ಲೆ ಹೈಡ್ ಬತ್ತು ತೂಪೇರ್ಬೇಕು, ಅವ ಅಂಚಿನ ಪನ್ಪೇರು ಬಾಕ್ಸಿದ್ದಾನೆ. ಐಕ ಪನ್ಪುನಿ ಕೆದಿಗೆ ಅಂಜಿರೆ ಚೂರು ಕೇರೋಡು. ಚೂರೇ ಕೇರ್ಪ. ಯು ಆರ್ ಗುಡ್ ಗರ್ಲ್, ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು ದೊಡ್ಡಪ್ಪ. ಇದು ಇದು ಮಾತು. ನಾನು ಗುಡ್ ಗರ್ಲ್ ಅಂತೆ, ದೊಡ್ಡಪ್ಪ ಮಾತ್ರ ಹೇಳಿದ್ದು ಗುಡ್ ಗರ್ಲ್ ಅಂತ, ಯಾರು ಹೇಳಿದ್ದು. ಹೈಡ್ ತುಪ್ಪಿನತ್ತು ದಂಬಿತ್ತು ಈರೇನು ಕೆರ್ತದಲ್ಲ. ಫಸ್ಟ್ ಈರಾದ ಲೈವ್ ಮಲ್ಪಿ ಏರೇರ್ನ ವಿಷಯ ಪಾತರಂಬತ್ತರಡ ದೀಪುಜಿರಂತೇಳಿ ಅದೇ ಆಡಿ ಅಣ್ಣ. ನೋಡಿ ದೊಡ್ಡಪ್ಪ, ಒಂದು ದಂಟೆ ಇದ್ರೆ ಕೊಡಿ, ಹೊಡಿಯುವ ಅವರಿಗೆ. ಸೂಪರ್ ಅಂತ ದೊಡ್ಡಪ್ಪ. ರವಿ ಬ್ರೋನ ಲೈವ್ಡು ಡೈಲಿ ಪೆಟ್ಟುಪ್ಪದ ಅಂದಾರೆ ಲೈವ್ ಮಲ್ಪದು ಒಕ್ಕಡೆ ನಗ್ತಿದ್ದಾರೆ. ನೋಟಿಫಿಕೇಶನ್ ಬರ್ಪುನೇ ಇಜ್ಜಿಸಿಸ್ ನಿಕ್ಲ ಲೈವ್ದು ಅಂದೆ ಯಾವ್ದಾನಿ ವರ ನೋಟಿಫಿಕೇಶನ್ ಆಫ್ ಮಲ್ತು ಕುಡರ ಆನ್ ಮಲ್ಪಲಿಗ. ಇದು ಆ್ಯಕ್ಚುಲಿ ಚೆನ್ನಾಗಿರೋದು ಯಾವುದು ಕೃಷ್ಣಣ್ಣ? ಚೆನ್ನಾಗಿರೋದು ಕಮೆಂಟ್. ಥ್ಯಾಂಕ್ ಯು ಪೂಜಾ ಸಿಸ್. ಓಂ ನಮ ಶಿವಾಯ. ಥ್ಯಾಂಕ್ ಯು ದಾದನ ಅಂದೆ ವರ ಅನ್ಸಬ್ ಮಲ್ತದು ಸಬ್ ಮಲ್ಪಲೆ ಬನೊಂದಿಲ್ಲ ರಾಣಿ ಅಣ್ಣೆ ಕೃಷ್ಣಣ್ಣ. ಯಪ್ಪ ಯಾ ಲೈವ್ ಎಂಡ್ ಮಲ್ಪೆ ಹೆಂಗೆ ಗೊತ್ತು ರವೀಂದ್ರಣ್ಣೆ? ಆ ಲೈವ್ ಎಂಡ್ ಮಲ್ಪೆ ದಾಲ ಮಲ್ಪೆ. ನಿಖಿಲ್ ಪಾತಿರ್ಲಿ, ನಾನು ಆ ವಿಷಯಗಳೇ ಇದ್ದೆ. ಬನ್ನಿ ಗೈಸ್, ಲೈವ್ ಎಂಡ್ ಮಲ್ಪೋಚಿ. ಓಕೆ ಐಡಿ ಅಣ್ಣ, ಐಡಲ್ಲಿ ಇರಬೇಡಿ ಬನ್ನಿ ಜನರು ಅಂತ ಹೇಳ್ತಿದ್ದಾರೆ. ಜನ ಬರೊಂದಿಲ್ಲೇರ ಅಂದ ಓಲಿ. ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್. ಥ್ಯಾಂಕ್ ಯು ಪೂಜೆ ಸಿಸ್. ಹೊಸ ಜನ ಬರ್ತೀರಿ. ಥ್ಯಾಂಕ್ ಯು ದೊಡ್ಡಪ್ಪ. ಕೂಲು ಥ್ಯಾಂಕ್ ಯು ಕುಲಾಲ್ ಸಿಸ್ಸ. ಆರ್ ಡಿ ಬ್ರೋಕ್ ಅನ್ನೊಂದಿಲ್ಲ ರವೀಂದ್ರಣ್ಣ. ಸೂಪರ್ ಅಂತ ರವೀಂದ್ರಣ್ಣ.
ಇಂಡಿಯಾ, ಹೌದು ನಮ್ದು ಇಂಡಿಯಾ. ಮುದ್ದು ಸಿಸ್ ತಾಯಿಗೆ ಪೋಡಿ ಪುಂದಾಯಿ ಎಂಕಲ್ ದಾಲ ತಪ್ಪು ಮಲ್ದಜ ತಪ್ಪಿತ್ತನ ಪೋಲೆ ಇರ್ಕಿದಕ್ಕೆ ಪಾಡು ಹೈಡೆಡ್ ಇತ್ತಂಡ ಮಲ್ಲೆ ಜೀರಿಗೆ ವಾಚವ್ರ ಅಪ್ಪ. ಹಾಂ ಆರ್ಡಿ ಬ್ರೋ ಸೂಪರ್ ಬಂದಿಲ್ಲ ರವೀಂದ್ರಣ್ಣೆ, ಸಪೋರ್ಟ್ ಅಂತ ರವೀಂದ್ರಣ್ಣ. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸೂಪರ್, ಬನ್ನಿ ಬನ್ನಿ ಗಾಯ್ಸ್. ಸಪೋರ್ಟ್ ಥ್ಯಾಂಕ್ ಯು ರವೀಂದ್ರಣ್ಣ, ಸೂಪರ್. ಹಾಗೆ ಪಿನ್ನೈಡಿಗೆ ಕನೆಕ್ಟ್ ಆಗಿದೆ. ಚಾಕ್ಲೇಟ್ ಉಂಡಾ? ಚಾಕ್ಲೇಟ್ ಇಚ್ ನೈಸ್ ಅಂತ ಪೂಜೆ ಸಿಸ್. ಹೈಡ್ನಲ್ಲಿರಬೇಡಿ ಬನ್ನಿ ಜನರೇ. ಲೆಪ್ಪುಚ್ಚಿ ಏರೆಲ್ಲ ಲೆಪ್ಪನ ಬಿಡ್ಚಿ ರವೀಂದ್ರಣ್ಣ, ಸೂಪರ್ ಅಂತ ರವೀಂದ್ರಣ್ಣ. ಏರೆಲ್ಲ ಲೆಪ್ಪುಚ್ಚಿ ಬತ್ತನಕ್ಕೆ ಬರ್ತೀರಿ ಮನೆ ಪಂದೆ ಫುಲ್. ಕಮೆಂಟ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ತೆಲ್ಪುಲೆ ರವಿ ಬ್ರೋ ಬಲೆ ಪರ್ಕ ಬನೊಂದುಲ್ಲೇರು. ಮುದ್ದು ಸಿಸ್ ಬಲೆ ಪರ್ಕ. ಓಕೆ ಅಲೆ ಮೆರಗ್ಲ ಕೊರ್ಲೆ ಕುಲಾಲ್ ಸಿಕ್ಸುಲ್ಲೇರು. ಅರೆಗೊಂದು ಚಾ ಕೊರ್ಲೆ, ದೊಡಪ ಕೊರ್ಲೆ, ಅಂಚೆನೆ ಕೃಷ್ಣಣ್ಣಗೊಂತು ಕೊರ್ಲೆ. ಸೂಪರ್ ಥ್ಯಾಂಕ್ ಯು. ಹಾಂ ಚೂರು ಪಾಡಿಗೆ ಬನೊಂದಿಲ್ಲ. ಮುದ್ದು ಸಿಸ್ಸಿರೆ ಕೆಮ್ಮುಂಡು ಅಂದಿ ನಾವು ನನೆದಿತ್ತೆ 2 ದಿನ ಸ್ಟಾರ್ಟ್ ಆತನು. ಸಪೋರ್ಟ್ ತರೆಬೇನ ಪೂಜೆ ಸಿಸ್, ತರೆಬೇನ ಒಂದು. ನೋ ಬಿ ಹ್ಯಾಪಿ. ಓಕೆ ರವೀಂದ್ರಣ್ಣ. ಈಶ್ವರಿ ಸಿಸ್ ರಿಟರ್ನ್ ಮಂತರಾಗೆ ನಂದಲ್ಲೇರು ಆಡಿ ಅಣ್ಣ. ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಒಳ್ಳೆ ಬನೊಂದುಲ್ಲೇರು ಕುಲಾಲ್ ಸಿಸ್. ಕಮೆಂಟ್ ಥ್ಯಾಂಕ್ ಯು ದೊಡ್ಡಪ್ಪ, ಥ್ಯಾಂಕ್ ಯು. ಕೃಷ್ಣಣ್ಣ ಓಲ್ಪೋಯರು, ಕೃಷ್ಣಣ್ಣ ಉಲ್ಲಾರ. ಸೂಪರ್ ಕಮೆಂಟ್ ಗುಡ್. ಉಂದರ ಗಾಳಿ BP ಉಪ್ಪಡು ಮುದ್ದು ಸಿಸ್ ಎಡ್ಡೆ ಇರ್ನ ಮಂಡೆ ಇರ್ನ. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ. BP ಅವು ಮೆರೆಗೆ ರವೀಂದ್ರಣ್ಣ BP ರೈಸ್ ಅಪ್. ಸಪೋರ್ಟ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಸೂಪರ್ ಅಂತ ಹೇಳ್ತಿದೆ. ಎಂಕ್ BP ಇರೆಗು BP ಜಿರೆ ಶುಗರ್. ಸೂಪರ್ ಥ್ಯಾಂಕ್ ಯು ಪೂಜೆ ಸಿಸ್, ಥ್ಯಾಂಕ್ ಯು. ಕಮೆಂಟ್ ಥ್ಯಾಂಕ್ ಯು. ಆರ್ಡಿ ಎಣ್ಣೆ ತೆಲ್ಪಬೇಕು ಏಪನೆ ಮಾಡ್ತದೆ ಅಲ್ಲೇ ಆರ್ಡಿ ಎಣ್ಣೆ ತುಲೆ ಏಪನೆ ಕೊಡ್ತೇರ್ಗಿರಿಗೆ ವಿಮಾನ ಕೊಡ್ತೇರ್ಗೆ. ಶುಗರ್ ಇರ್ನ ಮಂಡೆ. ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಸಪೋರ್ಟ್ ಸೂಪರ್ ಥ್ಯಾಂಕ್ ಯು ದೊಡ್ಡಪ್ಪ. ಬಲೆ ಪರ್ಕ ಈಶ್ವರಿ ಸಿಸ್ ಅಂತ ಆರ್ಡಿ ಅಣ್ಣ. ಹೈಡ್ನಲ್ಲಿ ರವೀಂದ್ರಣ್ಣ ಏರೆಲ್ಲ ಲೆಪ್ಪನ್ ಬೊಡ್ಚಿ ಪಂಡಾತೀರೇನು ಕೆರ್ಪೆದಿಲ್ಲ. ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಓ ಗೈಸ್ ಬನ್ನಿ, ಬಂದು ಲೈಕ್ ಕೊಟ್ಟು ಕಮೆಂಟ್ ಮಾಡಿ. ಹೆಂಗೆ ನೀ ಲೈವ್ ಮಲ್ಪಾರ ಇಂಟ್ರೆಸ್ಟ್ ಇರ್ತಿತ್ತು. ಸೂಪರ್ ಸಪೋರ್ಟ್ ಕಮೆಂಟ್ ಪೂರ ಒಂದೇ ಐತೆ ಹೋದ್ರೆ. ಸೂಪರ್ ಥ್ಯಾಂಕ್ ಯು. ರೈಲ್ ಪೋಯಿಲ್ಲ ಕಾವೊಂದುಂಡೆ ರೈಲ್ ಪೋಪುಂತಲೇ ಅಂಚ ಉಂಡು ರವೀಂದ್ರಣ್ಣನ ಕಮೆಂಟ್ ಅದೇ. ಬೊಕ ಸಮಾಚಾರ ಆರ್ಡಿ ಅಣ್ಣ ದೂರ ಪೋದು ಬರ್ತಾರೆ, ರವೀಂದ್ರಣ್ಣ ದೂರ ಪೋದು ಬರ್ತಾರೆ, ಕುಲಾಲ್ ಸಿಸ್ ಜೋಕ್ಲೆನ್ಲೆ ತೊಂಬತ್ತಾರ.
ಅಲ್ಲೇ ಬತ್ತೇರು ನಮ್ಮ ಪ್ರೀತಮ್ ಬತ್ತೇರ್ದಲ್ಲಿ ಅರೆಗೊಂಜಿ ಹೂಗುಚ್ಚ ಕೊರ್ಲೆದಕ್ಕ ಸೂಪರ್ ಥ್ಯಾಂಕ್ ಯು ಪ್ರೀತಮ್ ಹಾಯ್ ಚಾ ಪರಿಯರ ದನಿಕ್ಲೆ ಪನ್ಲೆ ದನಿಕ್ಲೆ ದಾದಿ ವಿಷಯ ಚಾಂಡ್ ಅಂದೆ ದಾದೆ ತಿಂಡಿ ದನಿಕ್ಲೆಗೆ ದಾದೆ ತಿಂಡಿ ಸಪೋರ್ಟು ಥ್ಯಾಂಕ್ ಯು ಪೂಜ್ಯ ಸಿಸ್ ಪ್ರೀತಮ್ಗೆ ಏರ್ ಪೂರ ಹಾಯ್ ಪಂತುಜಾರ ಒಂಜಿ ಹಾಯ್ ಪರ್ಲೆ ಪ್ರೀತಮ್ ಬ್ರೋ ಹಾಯ್ ಪನೊಂದುಲ್ಲೆ ರವೀಂದ್ರಣ್ಣೆ ತಿಂಡಿ ರಸ್ಕ್ ರಸ್ಕ್ ತಿಂಡ್ರೆ ಇರು ಬಾಲೆನೆ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ ಸಪೋರ್ಟು ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು ದೊಡ್ಡಪ್ಪ ರವಿ ಅಣ್ಣ ಹಾಯ್ ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್ ಗುಡ್ ಕಮೆಂಟ್ ಒಂದು ರೈಲ್ ಒಡೆಗು ಪೋಪುನ ಚೆನ್ನೈ ಅಂಚ ಒಂಜಿ ಪೋಪುನ ರೈಲು ಹೈಡ್ನಲ್ಲಿರಬೇಡಿ ಬನ್ನಿ ಹೌದಾ ಪ್ರೀತಮ್ ಈರು ಒಂದಕ್ಕೆ ಕಮೆಂಟ್ ಬರ್ದಾರತ್ತೆ ವಿಡಿಯೋಗು ಕೇಂಡ ಒಡೆಬೈರಿ ಸೂಪರ್ ಥ್ಯಾಂಕ್ ಯು ದೊಡ್ಡಪ್ಪ ಅವು ಐಡಿ ಲೈಕ್ ಕೊಡ್ದು ದಕ್ಕಿ ಏರೇನು ದಕ್ಕಿನಿ ಲೈಕ್ ಕೊಡ್ದು ದಕ್ಕಿನಿಗೆ ನೈಸ್ ಥ್ಯಾಂಕ್ ಯು ಸೂಪರ್ ಸಪೋರ್ಟಾ ಓಕೆ ಐಡಲ್ಲಿದ್ದರೆ ಪರವಾಗಿಲ್ಲ ಲೈಕ್ ಕೊಡಿ ಜನರ ಅಂತ ಹೇಳ್ತಿದ್ದಾರೆ ಆರ್ಡಿ ಅಣ್ಣ ಉಲ್ಲೆ ಪನ್ಲೆ ಉಲ್ಲಾರ ಒಂದಿ ಇರು ವಿಡಿಯೋಗೊಂಜಿ ಓಕೆ ಗೊತ್ತಾ ಸರಿ ಉಲ್ಲೆ ಅಂತ ಕುಲಾಲ್ಸಿಸ್ ಕಮೆಂಟ್ ಅಂತ ರವೀಂದ್ರಣ್ಣ ಹೈಡ್ನಲ್ಲಿರಬೇಡಿ ಬನ್ನಿ ಅಂತೇಳಿ ಇನ್ಸ್ಟಾಗ್ರಾಮ್ ಐಡಿಯನ್ನು ಓಕೆ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಕಮೆಂಟ್ ಸೂಪರ್ ಥ್ಯಾಂಕ್ ಯು ಭಲೆ ಗೈಸ್ ಕಮೆಂಟ್ ಮಾಡಲಿ ಚುಚೂರು ಪಾತ್ರೆಗೆ ಜಾಸ್ತಿ ಉಡ್ಚಿ ಚುಚೂರು ಪಾತ್ರೆಗೆ ಅಮ್ಮ ಎಂಚೊಲ್ಲೇರು ಅಮ್ಮ ಇನಿ ಒಂತೆ ಓಕೆ ಅವು ಕಮ್ಮಿ ಆತುಜಿ ನಾನೊಂಜಿ ಅರ್ಧ ವಾಶಿ ಕಮ್ಮಿ ಉಂಟು ಹೋಗಿ ಬರ್ತೇನೆ ಬಾಯಿ ಹೌದಾ ದೊಡ್ಡಪ್ಪ ಹೋಗುದಾ ಓಕೆ ದೊಡ್ಡಪ್ಪ ಹೋಗಿ ಬನ್ನಿ ಥ್ಯಾಂಕ್ ಯು ಸೋ ಮಚ್ ಇಷ್ಟೊತ್ತು ನನ್ನ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ ಧನ್ಯವಾದಗಳು ನಿಮಗೆ ರವೀಂದ್ರ ಅವರೇ ಬಾಯ್ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ ಪಿನ್ನ ಹಿಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ ಆಯಿತಾ ನಮ್ಮ ದೊಡ್ಡಪ್ಪ ಬಾಯಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಪ್ರೀತಮ್ ಬೊಕ್ಕ ಇಲ್ಲಡೆಂಚೊಲ್ಲೇರು ಈರೆಂಚೊಲ್ಲರು ಇಲ್ಲಡೆಂಚೊಲ್ಲೇರು ಸಾರಿ ಉಲ್ಲೇರು ಪ್ರೀತಮ್ ಮಲ್ಲ ಸಿಂಗರ್ಗೆ ತಂದ ಏನಾನು ಪಿನ್ ಮಲ್ತಿನ ಅಂದು ಈರೇನು ಪಿನ್ ಮಲ್ತೆ ಈರೊಂದು ಅದ್ಭುತ ಪ್ರತಿಭೆ ಸಿಂಗರ್ ಬಾತ್ರೂಮ್ ಸಿಂಗರ್ ಸಪೋರ್ಟ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಅಂದ ಹೆಂಚಿನಿ ರವೀಂದ್ರಣ್ಣ ಅಂದಕ್ಕೆ ಏನಂದಿಲ್ಲ ಯಾನ್ ಸಿಂಗರ್ ಅತ್ತೆ ಡಾಕ್ಟರ್ ಇದು ಡಾಕ್ಟ್ರಾ ಅಂದೆ ಸತ್ಯವಲ್ಲೇ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಸಬ್ ಥ್ಯಾಂಕ್ ಯು ಪೂಜಸಿಸ್ ಯಾನ್ ಡ್ರೈವರ್ ಅಂದ ಆಟೋ ಡ್ರೈವರ್ ಅಂದ ಒಲ್ಪೈ ಇರ್ನ ಕ್ಲಿನಿಕ್ ಒಲ್ಪ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಸಪೋರ್ಟ್ ಅತ್ತಿ ಪೇಷಂಟ್ಗೆ ಮರ್ದು ಕೊರ್ಪುನ ಲೈವ್ಗೂ ಸಪೋರ್ಟ್ ಮಾಡ್ಪುನ ಪಲ್ಲೆ ಮಣಿಪಾಲಡಿ ಅಂದ ಯಾಪಟ್ಟದಿ ನೋಡ ಅಂತ ಕಮೆಂಟ್ ಯಾನಾರ ಬತ್ತಿತ್ತೆ ಮಣಿಪಾಲಗೆ ನಾ ಅಣ್ಣನ ಮಗಳಿಗೆ ಹುಷಾರಿತ್ತು ಆ ಟೈಮ್ಡು ಯಾನ ಅವಲಿತ್ತೆ ಕಮೆಂಟ್ ಅಂತ ರವೀಂದ್ರಣ್ಣ ರಜೆಟ್ಟುಲ್ಲ ಅಂದೆ ಮಣಿಪಾಲ ಅಡಿಗೆ
ಕೆ ಎಮ್ ಸಿ ಅತೆ ಪ್ರೀತಮ್ ಇಲ್ಲಡುಲ್ಲೆ ಅಂದ ಏಪ ಜಾಯಿನ್ ಅವರ ಏತು ದಿನ ರಜೆ ಎಂಕ್ಲೆಗ್ ಕೈತಲ್ ಮಾರೆ ಮಣಿಪಾಲ ಅಲ್ಲೇ ಅರಿನ ತೂದು ಬರಲಿ ಪ್ರೀತಮ್ ಮೆರನವರ ಚೆಕ್ ಮಲ್ಪಲವಿ ರವೀಂದ್ರಣ್ಣನ ಚೆಕ್ ಮಲ್ಪಲವಿ ಅರೆ ಬಿ ಪಿ ಪೂರ ಹೈ ಆಪುಂಡು ಸೂಪರ್ ಸೂಪರ್ ಥ್ಯಾಂಕ್ ಯು 5 ಡೇಸಾ ಓಕೆ ಓಕೆ ಮುದ್ದು ಸಿಸ್ ಅಂತ ಪೂಜೆ ಸಿಸ್ ಥ್ಯಾಂಕ್ ಯು ಪೂಜೆ ಸಿಸ್ ಬತ್ತಂಡ ತಿಕ್ಕಲೆ ಮಾರೆ ಏರಿ ಯಾನ ತಿಕ್ಕಂಡು ಇಂಜೆಕ್ಷನ್ ಕೊರಿಯಾಡ ಮಾರೆ ಅಂದೆ ಪ್ರೀತಮ್ ಇಂಜೆಕ್ಷನ್ ಮಿನಿ ಕೊರಿಯಲ್ಡ ಎಂಕಲ್ ಬರೊಂದು ಇಪ್ಪು ಆ ಪೂರ ಹಾಸ್ಪಿಟಲ್ ಗೊತ್ತುಂಡು ಅಂದ ರವಿ ಅಣ್ಣೆ ಬೊಕ್ಕ ರವೀಂದ್ರ ಅಣ್ಣ ಬರ್ಪೇರಿಗೆ ಯಾರಿಗೊಂಜಿ 4 ಇಂಜೆಕ್ಷನ್ ಕೊರ್ಲೆ ಬಾಡಿಗೆ ಬರೊಂದಿಪ್ಪು ಅಂದ ಆರ್ನೊಂಜಿ ನಂಬರ್ ದೆತ್ತೊನ್ಲೆ ರವೀಂದ್ರ ಅಣ್ಣ ಬೊಕ್ಕ ಏರಿಗೆ ಕಾಲ್ ಮಲ್ತು ಏರೆಗ್ಲ ಎಮರ್ಜೆನ್ಸಿ ಇತ್ತಂಡ ಅರಡೊಂಚೂರು ಪಂಡ್ರಪ್ಪು ಅದೇ ಪ್ರೀತಮ್ ಒಯ್ತ ಡಾಕ್ಟ್ರ್ ಬಂದೆ ಫಸ್ಟ್ ಅವೇನು ಕೇಳೋಡ ಯಾನ್ ಹುಷಾರುಲ್ಲ ಎಂಕ್ ದಾಲ ಬೊಡ್ಚಂದೆ ಒಂಜಿ 4 ಇಂಜೆಕ್ಷನ್ ಅಂದು ಬ್ರೋ ಪನೊಂದುಲ್ಲೇರು ಪ್ರೀತಮ್ ಒಡೆಪೋಯರ್ ಮಾರೆ ಆರ್ಡಿ ಅಣ್ಣ ದೂರ ಪೋಯರ್ ಇಂಜೆಕ್ಷನ್ ಬೊಡ್ಚ ಒವೆತ್ತ ಡಾಕ್ಟ್ರ್ ಬಂದೀರು ಸೈಡ್ ತುಲೆ ಓ ದೇವರನೆ ಆಯ್ತಾನ ಗೊತ್ತ ಯಾವ ಉಂತಲೆ ಗೊತ್ತಾಂಡು ಪ್ರೀತಮ್ ಯಾವ ಎಂಕು ಕೋಡಿಗೆ ಹಾಪುಂಡು ಅಂದೆ ರವೀಂದ್ರಣ್ಣ ಒಯ್ತಾ ಅವಳು ತೂಲೆ ಯಾರಕ್ಕೆ ದಾದ ಕೊರ್ನಿಂದ ಅದ ಗೊತ್ತಾ ನಮಸ್ಕಾರ ಮುದ್ದು ಸಿಸ್ ನಮಸ್ಕಾರ ಅಂತ ಪೂಜೆ ಸಿಸ್ 1 ನಿಮಿಷ ಕಾಲ್ ಬರೊಂದುಂಡು ದೂರ ಪೋಯರ್ ಉಲ್ಲಾರ ಪ್ರೀತಮ್ ಉಲ್ಲಾರೆ ಬಲಣ್ಣ ಬಲಕ್ಕ ರವೀಂದ್ರಣ್ಣ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಪ್ರೀತಮ್ ದೂರ ಪೋಯರ್ ಆರು ಇಂಜೆಕ್ಷನ್ ಪತ ಮರ ಪೋಯರ ಯಾನಿಜ್ಜಿ ಅಂದ ಇರಿಜ್ಜಾರ ಓಲಿತ್ತನ್ ಅಲೆ ಉಲ್ಲೆ ಪ್ರೀತಮ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಕೂಕು ಮುದ್ದು ಸಿಸ್ ಉಲ್ಲೆ ಪೂಜೆ ಸಿಸ್ ಇರ್ಪ ನೋಡಿತ್ತೆ ಉಲ್ಲೆ ಯಪ್ಪ 2 ನಿಮಿಷ ಬರ್ತವೆ
ಉಲ್ಲರ ಕಮೆಂಟ್ ಪಾಡ್ದಾರೆ, ಥ್ಯಾಂಕ್ ಯು. ಎಂಕು ಒಂಜಿ ಪೊಣ್ಣು ಇತ್ತಂಡ ಪನ್ಲೆ ಏರೆಗ್ ದಾದ ಒಂದು ಪುರ ಏರಿಗೆ ಪೊಣ್ಣು ಬೋಡಿಕೆತ್ತೆ ಪೊಣ್ಣು ನಾಡಿನ ಕಾರ್ಯಕ್ರಮ ಉಂಡ ಅಂದೆ ಪ್ರೀತಮ್ಮ ಇರು ಡಾಕ್ಟ್ರ್ ಅತ್ತೆ ಇರೆಗ್ ನರ್ಸಾವು ಡಾಕ್ಟ್ರಿಗೆ ನರ್ಸಾವು ಎಂಕು ಬೊಕ್ಕ ರವಿ ಅಣ್ಣ ಗಂಧ ಇರೆಗ್ ನರ್ಸು ತಿಕ್ಕಂಡು ಓಕೆ ಅರೆಗ್ ಪೊಡ್ಚಿ ಅರೆಗ್ ಒಂಚೂರು ಜೋರ್ದ ಪೊಣ್ಣೆ ಬೋಡು ರವೀಂದ್ರ ಅಣ್ಣ ಮಿತ್ ಕಮೆಂಟ್ ಉಂಟು ದಾದ ಪೂರ ಮಾಡ್ದಾರ ನರ್ಸು ಪೊಡ್ಚಿ ಅಂಚಂಡು ಡಾಕ್ಟ್ರ್ ಉಂತ್ಲೆ ತೂಪೆ ಎಂಕ್ ನೆರಿಯ ರವಿನಿ ಒಲ್ತು ಉಂತದ್ದು ತುಕ್ಕ ಜೋಕುಲ್ ಬತ್ತೇರ್ ಸಿಸ್ ಪನಂದಲ್ಲ ಕುಲಾಲ್ ಸಿಸ್ ಸೂಪರ್ ಕಮೆಂಟ್ ಲೈಕ್ ಕೊಡಿ ಮುದ್ದು ಸಿಸ್ ಇರೆಗ್ ಕಾಲ್ ಬತ್ತಂಡ ಅಂದ್ ಬಾಯ್ ಪನಂದಲ್ಲ ಕುಲಾಲ್ ಸಿಸ್ ಸೂಪರ್ ಕಮೆಂಟ್ ಬನ್ನಿ ಸಪೋರ್ಟ್ ಮುದ್ದು ಸಿಸ್ ಇರೆ ಕಾಲ್ ಉಂಟು ಪಾತೆರ್ಲೆ ಪನಂದಲ್ಲ ಪೂರ ಪೋಯರ್ ಅಂದ ಮ್ಯೂಟ್ ಮಲ್ತಿತ್ತೆ ಸಂತೆ ಮ್ಯೂಟ್ ದಿದ್ದಿತ್ತೆ ಸಾರಿ ಅವಿ ಕೂಕು ತುಷಾಂತ್ ಸಪೋರ್ಟು ಥ್ಯಾಂಕ್ ಯು ತುಷಾಂತ್ ಪ್ರೋ ಹಾಯ್ ಅಂತ ರವೀಂದ್ರಣ್ಣ ಕೂಯಿ ಅಂತ ರವೀಂದ್ರಣ್ಣ ಶಿಲ್ಪಿ ಅಂತ ಪ್ರೀತ ಅವು ಶಿಲ್ಪಿಯಾ ಶಿಲ್ಲಿಯಾ ಒಂಜಿಲ್ಲ ಗೊತ್ತಾಗ್ಬಿಚ್ಚಿ ಸರಿ ಬರೇ ಉಡಿ ದಾದಿ ತುಷಾಂತೀರ್ ಸೂಪರ್ ಥ್ಯಾಂಕ್ ಯು ಒಡೆ ಪೋಯರ್ ಮಾರ್ರೆ ಯಾನುಲ್ಲ ಇರು ಆ ಸ್ಪೆಲ್ಲಿಂಗ್ ಚೂರು ಚೇಂಜ್ ಮಾಡ್ಲೆ ಮಿತ್ ಕಮೆಂಟ್ ಮ್ಯೂಟ್ ಸಾಕಾಂಡಿ ಅವನು ಓದುದು ಬನ್ನಿ ಜನರನ್ನು ಮ್ಯೂಟೆಡ್ ಕಮೆಂಟ್ ಓದಿನಿ ಗೊತ್ತುಂಡ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣನವರು
పిన్నైడి కనెక్ట్ ಆಗಲಿ ಮಾತಾಡ್ಲವಿ ಯಾರಿಗೊಂದು ಸಪೋರ್ಟ್ ಮಾಡ್ಲಿ ತಿರುಪುವರ ಯಪ್ಪ ದೇವರೇ ಹೀಗೂ ಉಂಟೆ. ಓಯ್ ಜನರೇ ಬನ್ನಿ ಅಂತ ಹೇಳ್ತಿದ್ದಾರೆ. ಬನ್ನಿ ಜನರೇ, ಬಲೆ ಬಲೆ ಗೈಸ್, ಬಲೆ ಬಲೆ. ಹೀಗೂ ಉಂಟೆ, ಹೌದು ಹೀಗೂ ಉಂಟು, ಕೆಲವೊಮ್ಮೊಮ್ಮೆ ಹಾಗೆ ಆಗುತ್ತೆ, ಏನು ಮಾಡುತ್ತೆ. ಎಲ್ಲಿ ಹೋದ್ರಿ? దాదే ఎన్నొందున్నారు ఎన్నో డాల ఇజ్జి ఎప్పుడైతే మీరు ఈరే ಗೊತ್ತಾಂಡ ನೀರ ಮೈಂಡ್ ಆಗ್ಬಿಟ್ಟು ಆರ್ಡಿ ಅಣ್ಣೆ ಉರ್ಲೆವನೊಂದಿಲ್ಲೇರು ಡಾಕ್ನಕ್ಲೆ ಪೂರ ಗೊತ್ತಾಗ್ಬಿಡತ್ತೆ ಏರ್ ಹೆಂಚೆಂದು. ಡಾಕ್ಟರ್ ಸತ್ಯ ಒಂಜುಂಡತೆ ಸಾಂಗ್ ಪಂಡದಕ ಹೆಂಗ್ ಗೊತ್ತೇ ಅಪ್ಪುಜ ಅಂದ ಹಿರೇ ಗೊತ್ತಾವಂತು ಈಡ್ ದಾದ ಮಲ್ಪುನು ಯಾನ ಅಲ್ಲೇ ಟೈಪಿಂಗ್ ಮಲ್ತೊಂದಿಲ್ಲ, ಟೈಪಿಂಗ್ ಮಲ್ತೊಂದಿಲ್ಲ. ಅಂಚತ್ತು ಪಂಡ ದಾದಿ ಯಾನ್ ಸರ್ಚ್ ಮಲ್ತೊಂದಿಪ್ಪೆ ಅಂದ ಜಾಬ ಯಾನ್ ಇಲ್ಲಾಡಿಪ್ಪುನಿ ಪ್ರೀತಮ್ ಜಾಬ್ ಡಿಜ್ಜಿ ಇಲ್ಲಾಡಿಪ್ಪುನ. ಕಮೆಂಟ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಜೋಕುಲು ಏರ್ನ ಜೋಕುಲು ಈ ಜೋಕುಲ್ ನೈಟ್ ಹೈಜಿ ದಾದಿ ಏರ್ನ ಜೋಕುಲ್ಗೆ ಕೂಡ ರವೀಂದ್ರ ಅಣ್ಣ ತೆಲು ಅದು ಫಸ್ಟಿಗೆ ಏನು ಅವೇ ಜೋಕುಲಿ ಈರ್ನಾಗೆ ಅಯ್ಯೋ ಆಡಿ ಅಣ್ಣ ಜೋಕುಲ್ ಸ್ಕೂಲು ಏನನ್ನ ಅರ್ಧಲ್ಲ ಕರ್ದೆ ಪೆರ್ಮರ ಎಂಜೇರಕ್ಕೆ ಹಿಂಡೇಳಿ ಅಂಚೆನೆ ಕ್ವಶನ್ బావేరు వదిలేరు నీకు నచ్చావు ಒಂದು ನಿಮಿಷ నీకు ಪಾತರ್ಲೆ ಕಾಲ್ ಬರೋದು.
ಬತ್ತೆ ನೆರಿಯಾರ ಏತ ನೆರಿಯಾರ ಸಾರಿ ಥ್ಯಾಂಕ್ ಯು ಯಾನ್ ಇಜ್ಜಿಡಲ್ಲ ಇದ್ಬಿಟ್ಟು ಸಪೋರ್ಟ್ ಮಾಡ್ತಾ ಥ್ಯಾಂಕ್ ಯು ಪ್ರೀತಮ್ ರವೀಂದ್ರಣ್ಣ ಆರ್ ಡಿ ಅಣ್ಣ ಸೌಮ್ಯ ಬೊಕ್ಕೇರ್ ಬತ್ತಿರಿ ಕಿರಣ್ ಅಣ್ಣ ಓಲ್ಲಾರ ಮಾರೆ ಉಲ್ಲೆ ತುಷಾಂತ್ ಸಾರಿ ಒಂಜಿ ಅರ್ಜೆಂಟ್ ಕಾಲ್ ಇತ್ತಂಡ ಅಂಚ ಪಾತೆರೊಡೆ ಅಂಡ ಓಕೆ ಸಾರಿ ಬಾಯ್ ಪನೊಂದುಲ್ಲೆರ್ ಪೋಪುನ ರವೀಂದ್ರಣ್ಣ ಓಕೆ ರವೀಂದ್ರಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಈತ್ ಬುಡ್ತು ಲೈವ್ ಸಪೋರ್ಟ್ ಮಾಡ್ತಾರೆ ಪ್ರೀತಮ್ ಅಣ್ಣ ಚೂರು ಜಪ್ಪುನು ಪಜೆ ಬೊಡ್ಚಾಕೆ ಏನಂದುಲ್ಲೇರ್ ಸೌಮ್ಯ ಬೇಜಾರಾಂಡ್ ಇಜ್ಜೆ ರವೀಂದ್ರಣ್ಣ ಯಾನ್ ಅರ್ಜೆಂಟ್ ಕಾಲ್ ಇತ್ತಂಡ್ ದಾಲ ಮನ್ಪರ ಆಯ್ತು ಬಾವೇರು ಬಾವೇರು ಇರ್ನ ಅಜ್ಜರ ಅತ್ತಿ ಯಪ್ಪ ಪ್ರೀತಮ್ ಅತ್ತು ಪ್ರೀತಮ್ ಅವು ಬೇತೆ ಕಾಲ್ ಲೈವ್ ಡುಪ್ನ ಕಾಲ್ ಚೂರು ಅವಾಯ್ಡ್ ಮಲ್ಪೊಡು ಎಮರ್ಜೆನ್ಸಿ ಇತ್ತಂಡ ದಾಲ ಮನ್ಪರ ಅಪ್ಚಾಡಿ ಅಣ್ಣ ಥ್ಯಾಂಕ್ ಯು ಏರೇ ಬೋನ್ ನೆರ್ಪುನ ನಿಕಲ್ ಸಂತೇಲಿ ಅಂದೆ ನೆರ್ಪಾರ ನಿಕಲು ಬಾಸಜ್ಜ ನಿಕಲು ಬೆಚ್ಚಾಂಡ ಚಪ್ಪೆ ನೀರು ಹೋಯ್ತು ಅಂದೆ ಓಕೆ ಪನಂದುಲ್ಲೆ ಪ್ರೀತ ಡೈಲಿ ಎಮರ್ಜೆನ್ಸಿ ಅವು ಎಮರ್ಜೆನ್ಸಿ ದಾದ ಹಾಸ್ಪಿಟಲ್ ಅವು ಯಾನ್ ನೆರ್ತುಜಿ ಅಂದೆ ಪ್ರೀತ ಮೀರ್ ಪಾಪ ತೇರ್ ನೆರಾಯರ್ ಅವು ಮೇರು ಮಾತ್ರ ರವೀಂದ್ರ ಅಣ್ಣೆ ఒక ఆర్డి అಣ್ಣೆ ನೆರವೇರಿ ಈರ್ನೇರ ಈರೆಡ್ಡೆ ಜನತೆ ಅಕ್ಲೆಗೆ ಚರ್ಬಿ ಅಕಲ್ ನೆರ್ಪುನ್ಗೆ ಎಂಕ್ ನೆರ್ಪರೆ ನಿಗಲು ನಿಕ್ಲೇನು ದೀವಲ್ಯಾ ಎಂಕಲ್ ನೆರ್ಪ್ ಎಂಕಲ್ ನೆರ್ತಾವನಂದಿಲ್ಲ ಅಂದೆ ಯಾನ್ ಸರಿ ನೆರ್ಪ ಎಂಕಲ್ ಅಭಿರಾನೇರ ಗೊತ್ತುಂಟು ಎಂಕೆ ಎಮರ್ಜೆನ್ಸಿ ಉಪ್ಪು ಜೀವನದಿಲ್ಲ ಅಂದೆ ಪ್ರೀತ ನೆರ್ಪುನ ಏರೇ ನೆರ್ಪಾರ ನಿಕ್ಲು ಚರ್ಬಿ ನಿಕ್ಲು ಸೌಮ್ಯ ದೂರ ಪೋಯರ್ ಸೌಮ್ಯ ಎಂತ ಆಡ್ ನನ್ನ ಬಿದ್ದಾಡ್ನೆ ಜೋಕುಲು ಭಕ್ತರ ಸ್ಕೂಲು ಏನ ಜೋಕುಲು ಯಾರಡಿ ಅಣ್ಣ ಅದ್ದವರನ್ನ ಅಂಗಡಿ ಜನ ಬಂದಾಗ ಅಂಗಡಿ ಓನರ್ ಇಜ್ಜಿರುವನೊಂದಿಲ್ಲ ರವೀಂದ್ರ ನನ್ನ ಕಾರ್ ಹಾಕೊಂಡು ಚೂರು ಇಂಚಿನಿ ಸೌಮ್ಯ ಗೊತ್ತಾಯ್ತು ಬಂದರು ವಾವತ್ತೀರ್ ನಜ್ಜರ್ ಫೈನಲ್ ಮದ್ಮೆ ಆತನ ಇಜ್ಜಿ ಪ್ರೀತಮ್ಮ ಇಜ್ಜಾಕ ನಮ್ಮ ಮಂಡೆ ಹಾಕ್ತೇನೆ ದಿವರಲ್ಲಿ ಸಂತೆಲಿ ಏನೇನವ ಅನ್ಫೇರ್ ಇಜ್ಜಿ ಪಂಡೇರ್ ಮರ್ರೆ ಮನಂದಿಲ್ದಿರ ಅಂದ ಎನ್ನ ಲೈವ್ ಆಂದಿದು ಮೂಲ ನೆಲ ಅಂದ ಓ ದೇವರನೆ ಥ್ಯಾಂಕ್ ಯು ಅವು ಈರ್ ಲೈವ್ ಮಲ್ತದ್ದು ಎಂಕ ಸಪೋರ್ಟ್ ಮಲ್ತಂದಿರ್ಲಾರ ಥ್ಯಾಂಕ್ ಯು ತುಷಾಂತ್ ಜೋಕ್ಲೈ ಚಾಮ ಆನು ನಾಡ್ಲೇ ಪನಂದಿಲ್ಲೇರು ಪ್ರೀತ ಮೇರೆಗೆ ಮದುವೆ ಒಂಜಿಲ ಆತು ಜೀವನದಲ್ಲೇರು ರವೀಂದ್ರಣ್ಣ ಯಪ್ಪ ದೇವರನೆ ಇರೇಗ ಎಂಕ ಯಾನೋಡೆ ನಾಡ್ನು ಯಾನ್ ಏಕಡ್ ಬಂತಾರೆಗ ಕಮೆಂಟ್ ಬಂತಾರೆಗ ಆತು ಅಂತಾರ ಓಕೆ ಓಕೆ ಗೈಸ್ ಧನ್ಯವಾದಗಳು ಹೇಳಿದ್ದಕ್ಕೆ ನಮ್ಮ ಸೈನ ಮುಟ್ಟ ಮದುವೆ ಆಯರ ಉಪ್ಪು ಆತರ ವಿಬ್ರು ಪನಂದಿಲ್ಲೇರ ಆಡಿಯನ್ನೆ ನಿಖಿಲೇನಂಜಿ ಮದಪರ ಆಪುಜಿ ಸತ್ಯ ಮನ್ಪೇನ ಒಂಜಿ ರವೀಂದ್ರ ಅಣ್ಣೆ ಆರ್ ಡಿ ಅಣ್ಣೆ ಬೊಕ್ಕ ಮಹೇಶ್ ಅಣ್ಣೆ ಬೊಕ್ಕ ಏರು ಪಂಡ ಇತ್ತೆ ಪಂಡ ಒಂಜಿ ಪ್ರೀತಮು ಬೊಕ್ಕದ ಕೆಲವು ಜನ ಒಲ್ಲೇರು ತುಷಾಂತ್ ಸೌಮ್ಯ ದಯಪಂಡ ಇಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೊಂದಿರ್ಲಾರು ಅಂಚ ಆರ್ ಡಿ ಬ್ರೋ ಪನೊಂದಿರ್ಲೇರು ನೆರ್ದ ಅಂಡಲ ಲೈವ್ ಮಲ್ಪರು ಕೆಲವೇರು ಪೊಣ್ಣರು ತಿಕ್ಕುಜರ ಅಂದೆ ಪ್ರೀತಮು ನಾಡೊಡಿಗೆ ಅಲ್ಪ ಹಾಸ್ಪಿಟಲ್ ಅಲ್ಪ ಬರ್ಪೇರಂತ ತೂತಿ
ಯಾನ್ ಪನ್ಲೆ ಚೂರು ಉಂತುಲೆ ಇತ್ತ ಖಾರ ಹಾಪುಂಡು ಪನ್ನಿ ಅಕ್ಕ ಅಂದ ರವೀಂದ್ರಣ್ಣ ಡ್ಯಾನ್ಸ್ ಮಾಡ್ತೀವಿ. ಥ್ಯಾಂಕ್ ಯು ಅಂದಿ ಸತ್ಯಲ ಇಂಕ ನಿರ್ದಾಂಡಲ ಲೈವ್ ಮಲ್ಪುಲ ಒಂಜಿ ಈರ್ ಆರ್ಡಿ ಅಣ್ಣೆ ಪೂರ ಪನ್ಪರ್ನಿಕ್ಲು ಏರು ನೆಡ್ದು ಲೈವ್ ಮಲ್ಪ ನೀರು ಒಂಜಿ 24 ಕಾಲ್ ಬರ್ಪುಂಡು ಒಂಜಿ 5 ಮೆಸೇಜ್ ಬರ್ಪುಂಡು ಇತ್ತುಂಡ ಎಂಕ್ ರಡ್ಡು ಪಡ್ದಾದಿ ಒಣಸ್ತ ಅಂದಿ ನನ್ನೆತ್ತ ಕೂಡ ಒಂಜಿ ಪ್ರೀತಮ್ ಒಂಜಿ ಎಂಟ್ರೆ ಆತೀರ ಆರ್ ನಾನು ಎಂಚೆಂದು ಗೊತ್ತುಜಿ ಯಾನ ನೆರ್ಪುನ ಅವು ಪನ್ನೊಂದುಲ್ಲೆರ್ ಓಕೆನ ಭಜನೆ ಅಲ್ಪುನ ಎಂಕಲ್ ಏರೆಲ್ಲ ಗೆನ್ಪಯರ್ ಎಂಕ್ಲೇನಿ ಏರ್ಲ ಗೆನ್ಪಯರ್ ಅಂದ ಗೆನ್ಪು ಏರಿ ರವೀಂದ್ರಣ್ಣ ತೆಲುಪು ಇರ್ತಲೆ ರವಿ ಬ್ರೋಗು ಏತ್ ಬೋಡು ಎಂಚಿನೇ ಬೆಚ್ಚಾಪುಂಡು ಬೆಚ್ಚಾಂಡ ಚಪ್ಪೆ ನೀರು ಮೈತೊಂಡ ಚಪ್ಪೆ ಆಪರ್ ಟೈಮ್ ಎತ್ತಾಂಡ್ ಬನ್ಲೆ 5:15 ಆತಿಜ್ಜಾತ. ಓಕೆ 5:18 ಓಕೆ ಪ್ರೀತಮ್ 5:15 ಆನಾಗ ಪನ್ಲೆ ಎಂಕ್ ಚೂರು ಯಾವ ಪನಂದಿಲ್ಲ ನಿಂತಿರ ಅರ್ಧ ಯಾವ ಈರ್ ನಾಡ್ದಾರತಿ ಗಟ್ಟಾಗಬಹುದು ಈರ್ ಗಟ್ಟಾರ್ದು ಒಂಜಿ 19 ಅವಿಂದಾದ ಮಲ್ತಾರ ಈರ್ ಇಲ್ಲಾಡ್ ಏರ್ ಮತ್ತೆ ಇಪ್ಪುನಿ ಎಂಕಲ್ ಅಮ್ಮ ಅಣ್ಣ ಅಕ್ಕ ಯಾನ್ ಅಣ್ಣನ ಜೋಕುಲು ಪುರಲ್ಲ ಕೆಲವುದಕ್ಲೆಗೆ ನೆರಂಡ ಆಪುಜಿ ಅವು ಎಂಕೇನ ಅಂತ ಈರ್ ಎಂಡ್ ಮಲ್ಪುನ ಅಂಡ ಪನ್ಪುಜಿ ಇಜ್ಜಿ ಎಂಡ್ ಮಲ್ಪುಜಿ ಯಾನ್ ಪಿದಡತೆ ನಿಕ್ಲು ಒಂಜಿ ಎಂಕ್ ಪನೋಡತ ಕಾಲಾಯ ತಸ್ಮೈ ನಮಃ ಅಂತ ಎಂಡ್ ಮಲ್ಪುಜಿ ಪಿದಡತೆ ಇಲ್ಲಾಗ ಐಕೋಸ್ಕರ ಬನ್ನಿ ಅಯ್ಯೋ ಹತ್ತು ಪನೊಂದುಲ್ಲೆರು ಓಕೆ ಪನೊಂದುಲ್ಲೆ ಓಲ್ಲಾರಿ ಇರುತ್ತೆ ಯಾನ ಡ್ಯೂಟಿ ತಲುಪಲ್ಲೆ ಯಾಕಂಡೆ ಕೇನ್ನಗಲ ಪಂಜಿಂದು ಪನು ಇರತ್ತೆ ಕಡೆ ಪಂಜಿರು ಇತ್ತೆ ಪನೊಂದುಲ್ಲೆರು ಬೇತೆ ಒಂಜಿ ಜನ ವರ್ಕ ವರ್ಕ್ ಅದೇ ವರ್ಕಿಂಗ್ ಉಡಲ್ಲ ವರ್ಕ್ ತೋಜವಳ ತೋಜವ ವರ್ಕಿಂಗ್ ఇప్పుడు ಒಂದು ಆಫೀಸ್ ಉಂಟು ಫುಲ್ಲು ವಿಡಿಯೋ ತೋಜಾವಟ್ ಪೂರ ನಾಟಕ ತೂಂದಿಲ್ಲ ಕೆಲವು ಜನ ತಂದ ಉಪ್ಪಡ್ದ ಶಾಪ್ ಇರ್ನ ಕಾಲು ಮಾರಡಿ ಅಣ್ಣ ಮೋನೆ ತೋಚಾಲೆ ಇಜ್ಜಿ ಪ್ರೀತಮ್ ಮೋನೆ ತೋಚಾವ ಈ ರೈಟ್ ಒಂದು ಎಡ್ತುಲೆ ಈರ್ ವೈಟ್ ಗೊತ್ತಂಡೆ ಒಂಜಿ ಶಾರ್ಟ್ ವಿಡಿಯೋ ಉಂಡತಲೆ ಬನ್ನಿ ಗೈಸ್ ಅಂತ ರವೀಂದ್ರ ಸದ್ಯೋಗಿ ಯಾನ್ ಮೋನೆ ತೋಜಾವಜ್ ಐಕ ಕಾಲ ಬರೋಡು ಕೋಪ ಬತ್ತನ ಕೋಪ ಮಾಡಬಾರದು ಅದಕ್ಕೆಲ್ಲ ಟೈಮ್ ಬರಬೇಕು ತೆಲಿಪಚ್ಚಿ ಸಂತೆ ಕಾಲ ಕೂಡ್ದು ಬರಡೆ ಅಂದಂದು ಕಾಲ ಕೂಡ್ದು ಬರಡೆ ಯಾನೇ ತೂತು ಜುಮೋನೆ ಒಂದೊಂದುಲ್ಲೆ ರವೀಂದ್ರ ಫೇಸ್ ಅನ್ನ ಹೈಡಲ್ಲಿ ಇಟ್ಟಿದ್ದಾರೆ ಹೌದು ಹೈಡಲ್ಲಿ ಇಟ್ಟಿದ್ದಾರೆ ಫೇಸ್ ಸದ್ಯಕ್ಕೆ ಯಾರಿಗೂ ಫೇಸ್ ತೋರಿಸ್ಬಾರ್ದು ಯಾಂತೂ ಮೊನ್ನೆ ಸಾಧ್ಯನೇ ಇಜ್ಜಿವ್ರಿ ಸುಳ್ಳು ಅನ್ಪು ನೀರು ಹೊಲ ಇರು ಇತ್ತೊಂದು ಅಂಬಡೆ ಫಸ್ಟ್ ಫ್ರಂಟ್ ಕ್ಯಾಮರಾ ಆನ್ ಆಂಡ್ ಆಂಡ ಯಾರ ಪಕ್ಕ ಚೇಂಜಸ್ ಮಲ್ತೇವೆ ಈರೇ ನಾನು ಮಂಗೆ ಅನ್ಕೊಂಡು ಗೊಚ್ಚಿ
ಮಂಗ ಮಾಡುದು ಬೇಡ ಪ್ರೀತಮ್, ಗುದ್ದೇರು ತುಲಿ ಒಂತೆತು ಎಂಚಿನ ಒಂತೆತು. ಅಯ್ಯೋ, ಕೆಲವರು ಇದೇ ಡೈಲಾಗ್ ಹೇಳಿ ಈಗ ಫುಲ್ ಫೇಸ್ ಲೈವ್ ಮಾಡಿ ನಾಟಕ. ಈ ರವೀಂದ್ರ ಅಣ್ಣನ್ ಮಾತ್ರ ದೀಪುಜಿ ರವೀಂದ್ರ ಅಣ್ಣ ಸತ್ಯ ಈ ರಿಂಚನೆ ಮಲ್ತಾಡ ತುಲೆ ಗ್ಯಾರಂಟಿ ಅನ್ ಲೈವ್ ಮಲ್ಪುಜಿ. ಆರ್ ಡಿ ಅಣ್ಣ ಅಂತುಲೆ ಮೂರು ಲೈವ್ಡೆ ಬನ್ನೊಂದುಲ್ಲ ಯಾನ್ ಲೈವ್ ಮಲ್ಪೋಡಾಂಡ ರವೀಂದ್ರ ಅಣ್ಣ ಕರೆಕ್ಟ್ ಬಾತಿರೋಡು ಯಾವ ಪನ್ನೊಂದುಲ್ಲ ಇರ್ತಿರ್ತಾವ ಯಾವ ಸೂಪರ್. ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಅಂದಿ ಈ ಅಂಚೆ ಜಾಂಡಲ ಬೊರ್ಚಿ ರವೀಂದ್ರಣ್ಣ ಯಾನಿರಗೆ ಏತೋ ಸರಿ ಪಂಡೆ ಅನ್ ಕೂಡ ಕಾಲ್ಡ್ ಪಂಡೆ ಇರ್ದಾಯ ನಾನು ಅರ್ಥ ಮಲ್ತೊಂದು ಉಜ್ಜಾರು. ತಾದಿ ವಿರುವ ಸಣ್ಣವು ಇರು ಭಾಷೆನ್ ಪತಂಬರ್ತಾರೆ ಒಂದು ಭಾಷೆ ಬಿರುವ ಸಣ್ಣ ಇವುಡಿ ಜೋರು ಅಯ್ಯಪ್ಪ ಹಿರೇಗತ್ತು ಪನ್ನೆ ಅಂದ ಪ್ರೀತಮು ಕೂಕು ಅಂತ ತುಷಾಂತ್ ಈರ್ನ ಪುಗರ್ನ ಈ ದಾಯಪ್ಪಿದ್ದ ಪೋಡಿ ನ್ಯಾಂಡ್ಲ ಬತ್ತು ಏನಾಡ ಈರಡ ಪಾತಿರಡಂಡ ಈರ್ ಲೈವ್ ಮಲ್ಪೋಡ್ರ ಇಂದ್ರ ತೂಲ ಅರಡಿ ಅಣ್ಣ ಈರಂಡಲ್ಲ ಬಂದೆ ಮುದ್ದಕ್ಕನಿಗೆ ದಾರಿ ಮಾಡಿಕೊಡಿ ಅಂತರಂಗದಿಂದ ಬಹಿರಂಗದಿಂದ. ಹೌದಾ ನಿಗಲು ಪೋಡಿನ ಬೊರ್ಚಿ ಬತ್ತನಾಡ ಪಾತೆರಡಿಯಪ್ಪ ದೇವರೇನೆ ಯಾನ್ ನೆಕ್ಕೆ ಬನ್ನಿ ಆರಡಿ ಅಣ್ಣ ಲೈವ್ ಮಲ್ಪುಜಿಂದು ತುಷಾಂತ್ ಥ್ಯಾಂಕ್ ಯು. ಇತ್ತೆ ಬತ್ತಿನಿ ತುಲೆ ಸೌಮ್ಯ ಸಿಸ್ ಅಂದ ಸೌಮ್ಯ ಬತ್ತಿರ್ತಲೆ ಬಿರ್ವಸ್ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಬರ್ಸ ಬತ್ತುಂಡು ಜೋರು ಉತ್ತಿ ಬತ್ತೊಂಡೆ ದಾದ ಓಡಿಂಡು ರವಿ ಬ್ರೋ ಕೂಲ್ ಬನ್ನೊಂದುಲ್ಲ ಆರ್ಡಿ ಎಣ್ಣೆ ಸೌಮ್ಯ ಸಿಸ್ ಹೈಡ್ ಇತ್ತೀರ ಅಂದ ಲೈವ್ ಮಲ್ತುಂಡ ಬರೇಕ್ ಯಪ್ಪ ದೇವರ ನಿಂಗೆ ಆಪುಜಿ ಸತ್ಯ ಬಂದ ರವೀಂದ್ರ ಅಣ್ಣ. ಓ ರವೀಂದ್ರ ಬ್ರೋ ಪನ್ನೊಂದುಲ್ಲೇರು ಬಿರ್ವಸಣ್ಣ ದಾದಣೆ ಅಂದು ಪ್ರೀತಮ್ ಯಾನು ಇತ್ತು ಒತ್ತೆ ಉಲ್ಲ ಅಂಚ ಪಿದಡೊಂದುಲ್ಲೆ ಯಾ ರವೀಂದ್ರ ನೀರ್ನ ಕಮೆಂಟ್ ಓದು ಜೆಂಕ ಅವು ಪೂರ ಓದಾರ ಆಪುಜಿ ಸತ್ಯ ಬಂತ ಬೊಕ್ಕ ಎಲ್ಲ ಕೂಡ ಅವೇನು ವಿಷಯ ಪತ್ತೊಂದು ಬರಬರ್ಲಿ ಗೊತ್ತಾಂಡೆ ಒಂದು ವಿಷಯ ಬೈದು ನಿಂಗೆ ಐಕೋಸ್ಕರ ಪನ್ನೊಂದುಲ್ಲ ಎನ್ನ ಲೈವ್ಡ ಬೇತಕ್ಲ ವಿಷಯ ಪಾತಿರೋದು. ಪ್ರೀತಮ್ಮ ಬೊಚ್ಚಿ ಪ್ರೀತಮ್ಮ ಆ ವಿಷಯ ಬುಡ್ಲೆ ಬೊಕ್ಕ ಬೊಕ್ಕಲ ಅವೇನೇ ಪಾತೆರೆ ಡ್ಯಾನ್ಲ ಇವೇ ಮನ್ಪುಜಿ
ನಾನು ಕೋಡೆ ಪಂಡೆ ಎಕಡೆ ಕೂಡ ಪಂಡೆ ಆ ವಿಷಯ ದೆಪ್ಪೊಚ್ಚಿ. ಗೊತ್ತಿತ್ತು ಇತ್ತದು ಅವೇನೇ ತಪ್ಪು ಮಲ್ಪರ ಬರಲಿ ಅತ್ತೆ ಅಂಚಲ ಈರಿಗೆ ಪನೋಡಿತ್ತಂಡ ರವೀಂದ್ರಣ್ಣ ಈರು ಲೈವ್ ಮಲ್ಪಲೆ ಓಕೆನಾ ಈರು ಆ ಲೈವ್ ಉಡ್ಪನ್ಲೆ ನೇಮ್ ಪಂಜಿಡಲ್ಲ ಅವು ಕಿರಿಕಿರಿ ಹಾಪುಂಡು ಇಂಕು ಈ ವಿಷಯ ಇಡು ಬೈದುಂಡು ಇಂಕ್ ಗೊತ್ತಾಂಡಿ ಮರಣಿ ಈ ವಿಷಯ ಇಡು ಬೈದುಂಡು ಯಾನ್ ಏರ್ನ ವಿಷಯಗಳ ಇಜ್ಜಿ ಗೊತ್ತಾಂಡಿ ಯಾನಾಂಡು ಎನ್ನ ಲೈವ್ ಆಂಡು ಅವು ಬಿಡ್ದು ಬೇತಕ್ನ ವಿಷಯ ಇಡು ಪಾತೆರ್ನ ಅವಡು ಎನ್ನ ಲೈವ್ ಇದ್ದ ಬಗ್ಗೆ ಹಂಗೆ ಖುಷಿಟ್ಟು ಪಾತೆರೋಡು ಪಂದುಲ್ಲ ಹಿಂಗೆ ಈ ಲಡಾಯಿ ಅವ್ರ ಆಪುಜಿ ಸಾಕಾಂಡು ತೂದು ತೂದು ಮಸ್ತ್ ಬೇಜಾರಾಂಡು ಗೊತ್ತಾಂಡು ಯಾನ್ ಮರಣಿಡಿಂಚ ಮಸ್ತ್ ಬೇಜಾರಾತಂಡು ತಪ್ಪು ಮಲ್ಪನಕ್ಲೆ ಶಿಕ್ಷೆ ಇಜ್ಜಿ ತಪ್ಪು ಮಲ್ಪನ್ನಕ್ಲೆಗ್ ಪನ್ಪೇರು ಗೊತ್ತಾಂಡಿ ಅವಕ್ಕೆ ಬನ್ನಿ ರವೀಂದ್ರಣ್ಣ ಈರ್ ಲೈವ್ ಮಲ್ಪಲೆ ನಾನು ಕೋಡಲ ಪಂತೇರಿಗೆ ಎಕಡ್ಲ ಕೂಡ ಕಾಲ್ಡ್ ಪಂಡ ಥ್ಯಾಂಕ್ ಯು ಬಿರುವಸಣ್ಣ ಆರ್ಡಿ ಅಣ್ಣ ಥ್ಯಾಂಕ್ ಯು ದಾದಾಂಡ್ ಸೌಮ್ಯ ದಾದಾಂಡಿ ಅಪ್ಪಗೆ ಎನ್ನ ಲೈವ್ ಬರಡು ಈರ್ನ ಲೈವ್ ಬರಡು ಈರಡು ಏನ ಪಾತೆರಡು ಈರು ದಾಯ ಪೋಪು ನಾಕೇನಂದುಲ್ಲೆ ಯಾನು ತಪ್ಪು ಮಲ್ದಜ್ಜಿ ಈರು ತಪ್ಪು ಮಲ್ದ ಜರಿಂದ ಇರೇ ಗೊತ್ತುಂಡತ್ತಿ ಅವೇನು ಬೇತಕ್ಲ ಮಿತ್ತು ಪಾಡ್ರ ಬಲ್ಲಿ ಎನ್ನ ಮಂಡೆ ಕುಂಬಾಂಡ್ ದಾಯಕ್ ಪ್ರೀತಮ್ ಅವೇನೇ ಯಾನ್ಲ ಪನಂದಿಲ್ಲ ರವೀಂದ್ರಣ್ಣ ಈರ್ ಲೈವ್ ಮಲ್ತು ಕೊರ್ಲೆ ಅಕಲ್ ಪೊಕ್ಕಡೆ ಎನ್ನಡೆ ಒಂದು ಮಲ್ಪುನ ಅವ್ಪುರ ಇಂಕಿಷ್ಟ ಆಪುಜಿ ಏರ್ಲಾತೆ ಗೊತ್ತಾಂಡಿ ಯಾನು ವಾ ವಿಷಯಗಳು ಇಜ್ಜಾನು ಮಸ್ತ್ ಸಮಯ ಹಿಡ್ದುಂಚ ಏರ್ನ ವಿಷಯಗಳು ಇಜ್ಜಿ ಟಾಟಾ ಇಂಕ ಮಸ್ತ್ ಪೋಡಿಗೆ ಹಾಕೊಂಡು ದಾಯಿಗೆ ಸೌಮ್ಯ ದಾಯಿ ಪೋಡಿನು ಈರ್ ಲೈವ್ ಮಲ್ತಂಡಲ್ಲ ಅವು ಇರೇಗೆ ಲೈವ್ಡು ಪ್ರಾಬ್ಲಮ್ ಇತ್ತಂಡ ಆ ಲೈವ್ಡು ಪೋದು ಪಂಡಲ ಅಂದ ಅರಡಿ ಅಣ್ಣ ಅಂಚ ಮಲ್ಪಡೆ ಓಕೆನಾ ಎನ್ನ ಲೈವ್ಡು ಬೊರ್ಚಾನಿ ಕಿರಿಕಿರಿ ಬರ ಹಿಂಗೆ ಸಾಕಾತು ಓಕೆ ದಾದ ಇತ್ತಂಡಲ್ಲ ಆ ಲೈವ್ಡೆ ಪಾತೆಲ್ಲ ಎಂದಿಟ್ಟು ಬೊರ್ಚು ಪನೊಂದಿಲ್ಲ ಇರ್ಪಿತ ಅವೇನೇ ಪನ್ಪುಜಿ ರವೀಂದ್ರಣ್ಣ ಕೂಡ ಅವು ಮಲ್ಲ ವಿಷಯ ನಾವು ಕೂಡ ಬುಡ್ಚಿ ಎನ್ನ ಲೈವ್ಗು ಬರಬಲ್ಲಿ ಪಂತುಜೀರ ಅಂಡ ವಿಷಯ ದೆಪ್ಪುನ ತಪ್ಪು ಈರ್ನಲ್ಲ ಅವು ತಪ್ಪೆ ಅವೇ ಬೇತಕ್ಲ ವಿಷಯನು ಈ ಲೈವ್ ದೆಪ್ಪುನು ಯಾನು ಖುಷಿ ಇಟ್ಟು ಲೈವ್ ಮಲ್ಪೋಡು ಹಿಂದೆನ್ನದಿತ್ತು ಪೂರ ಹಾಳಾಂಡ ಇತ್ತೆ ಸೌಮ್ಯದಾಯ ಪೋಡಿನು ಗೊತ್ತುಜ್ಜಿ ಪ್ರೀತಮ್
ಯಾನ್ ತಪ್ಪು ಮಲ್ತದೆ ಕೋಡೆ ಕಿದಟ್ಟು. ಅಯ್ಯೋ ವಿರೋ ಸಣ್ಣ ಐತೆ ಡಿಟಿಗೆ ಕಾಮಿಡಿ. ರವಿ ಬ್ರೋ ಏರ್ನ ಲೈವ್ಲ போயற ಬರ್ಲಿ ಪಂದ್ ಅಂಚ ಏರ್ಲ ಪಂತುಜೇರು ಇಂಕ್ ಬೇತಕ್ ನಾನು ಎನ್ನ ಲೈವ್ ಪೋಚಿ ಅಂಚ ಪೂರ ಪಂತುಜೇರು ಆಂಡ್ ಅವು ಎನ್ನ ಲೈವ್ಗೂ ಪ್ರಾಬ್ಲಮ್ ಆಪುಂಡತ್ತೆ. ಅವು ಲೈವ್ಗೆ ಅನ್ ಪೋಪುಜಿ ಯಾನ್ ಲೈವ್ ಮಲ್ತ್ ಪನ್ಪೆ ಓಕೆ ಅಂಚ ಮಲ್ಪಲೆ ರಗಾಳ ಇಜ್ಜಿ ಈರ್ ನೆರೊಂದು ಉಲ್ಲರರೆಗ ಇಕ್ಕ ಮಸ್ತ್ ಬೋಡಿಗೆ ಆಪುಂಡು ಏರೆಗ್ ಸೌಮ್ಯ ಯಾನ್ ನೆರೊಂದು ಇಜ್ಜಿ ಏರೆಗ್ಲ ಯಾನ್ ನೆರಿಯನ ರವೀಂದ್ರಣ್ಣ ಇಜ್ಜತೆ ಕ್ಲಿಯರಿಟಿ ಯಾನ್ ಲೈವ್ ಮಲ್ತ್ ಕೊರ್ಪೆ ಓಕೆ ರವೀಂದ್ರಣ್ಣ ಅವು ಎಡ್ಡೆ ವಿಷಯ. ಪ್ರೀತಮ್ ಉಲ್ಲರ ಎಂಕ್ ಮುಲ್ಪ ದಾದ ಆಪುಂಡ ಗೊತ್ತಾ ಒಂದಿಜ್ಜಿ ದಾಲ ಇಜ್ಜಿ ಪ್ರೀತಮ್ ಈರ್ ಈರ್ ನಿಜ ಪನೋಡು ಪಂಡ ಅವೇ ಲೈವ್ಗೆ ಪೋದು ಪಾತೆರೋಡು ಅಂದು ಏನ ಸಮಸ್ಯೆ ಇತ್ತಂಡಲ್ಲ ಅವು ಆ ಟೈಮುಡೆ ಕ್ಲಿಯರ್ ಮಲ್ತು ಬುಂಡ ರಗಾಳ ಇಜ್ಜಿ ಬೊಕ್ಕ ಬೊಕ್ಕ ಅವೇನೇ ಒಂದು ಮಲ್ಪುನು ಭಾರಿ ಕಷ್ಟ ಆಪುಂಡು. ಇರೆಗ್ಲ ಸಮಸ್ಯೆ ಬೊಕ್ಕ ತಕ್ಲೆಗ್ಲ ಸಮಸ್ಯೆ ಅತ್ತೆ ಯೋಚನೆ ಮಲ್ಪಲೇರು ಓಕೆ ಪನೊಂದುಲ್ಲೆ ಸರಿ ಯಾನ್ ತರೆಕ್ ಪಾಡೊಂಜಿ ಈರ ಡಾಕ್ಟರ್ ಆತ ಈರ ಐಕು ಪೂರ ಟೆನ್ಷನ್ ಮಲ್ಪರ ಬರಲಿ. ಸೌಮ್ಯ ದೂರ ಪೋಯಿರು ಸೌಮ್ಯ ಬಲೆ ಸೌಮ್ಯ ಪಾತೆರ್ಲೆ ಬಿರೋಸಣ್ಣ ತಪ್ಪು ಕಂತಾರ ಓಲ್ದಿಯರ್ ತಪ್ಪು ಬರ್ಸ ಸ್ಟಾರ್ಟ್ ಆಂಡು ಕೂಡ ಯಾ ಬಿದಣ್ಣಗನೆ ಬರ್ಸ ಸ್ಟಾರ್ಟ್ ಆ ಓಕೆ ರವೀಂದ್ರಣ್ಣ ನಾವು ಈರ್ನ ಇಷ್ಟ ಎಂಕ್ಲು ಯಾನ್ ದಾದ ಪನ್ಪುಲೆಕ್ಕ ಇಜ್ಜಿ ಅತ್ತಡ ಮೇರ್ ಆರ್ಡಿ ಅಣ್ಣೆ ಗೊತ್ತಿಜ್ಜಿ ಎಂಕ್ ದಾದ ಪನ್ಪೇರು ಅವು ಆರ್ಡನೆಕೆ ಏನೋಡ ಹಾಕೊಂಡು ಯಾನೇ ಲೈವ್ ಮಲ್ತು ಕ್ಲಿಯರ್ ಇಟ್ಟು ಕೊರ್ಪೆ ಓಕೆ ಮುದ್ದೀರ್ನಲ್ಲಿ ಕಾರ್ಲತ್ತೆ ಅಂದು ಪ್ರೀತಮ್ ಅಂದು ಎನ್ನ ಮಿಯಾರ್ ಅಂದೆ ಇರ್ ಮಿಯಾರ್ ದಾರ ಓಕೆ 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 ಪನೊಂದುಲ್ಲೆ ರವೀಂದ್ರಣ್ಣ ಯಾನ್ ದಾಲ ಪನ್ಪುಲಕ್ಕೆ ಇಜ್ಜಿ ರವಿ ಬ್ರೋ ಒಂಜಿ ಎಡ್ಡೆ ಪರ್ಸನ್ ಪಂದು ಪನೊಲಿ ಆತೆ ಆ ಎಡ್ಡೆ ಪರ್ಸನ್ ಯಾನ್ ಇಜ್ಜಿ ಪನ್ಪುಜಿ ರವೀಂದ್ರಣ್ಣ ಅಕ್ಕ ಎಂಕ್ ಅಂಚೆನೆ ಏರೆಗಾಂಡಲ್ ನೆರಂಡೆ ಎಂಕ್ ಮಸ್ತ್ ಪೋಡಿಗೆ ಆಪುಂಡು ಅಂದ ಓಕೆ ಓಕೆ ಈರ್ನ ಓಲ್ ಅವು ಏನು ಪೂರ ಲೈವ್ಡ್ ಪನ್ಪುಜಿ ಪ್ರೀತಮ್ ಒಲ್ಪ ಒಂದಿತ್ತಂಡಲ್ಲ ಲೈವ್ಡ್ ಪನ್ಪುಜಿ ಓಕೆನಾ. ಉಪ್ಪು ತಿಂದವರು ನೀರು ಕುಡಿಯಲೇಬೇಕು. ರವಿ ಬ್ರೋ ಬೆಸ್ಟ್ ಫ್ರೆಂಡ್ ಎಂಕ್ ಅವೇ ಯಾನ್ಲ ಒತ್ತನೆ ದಯಪಂಡ ಆರು ಮಸ್ತ್ ಸಪೋರ್ಟ್ ಮಲ್ಪೇರು ಮಾತೆರೆಗ್ಲ ಇಜ್ಜಿ ಪನ್ಪು ಜಾಂಡ ಒಂಜಿ ವಿಷಯನ್ ಪತ್ತೊಂದು ಅವು ಬೇತಲ್ಲ ಇವ್ರು ಪಾತನ್ನ ತಪ್ಪ ಆಪುಂಡ ಪ್ರೀತಮ್ ಮಿತ್ತು ತುಪ್ಪೇರು ರವಿ ಬ್ರೋ ಪನೊಂದುಲ್ಲೇರು ಆರ್ಡಿ ಅಣ್ಣೆ ಆವು ಪನೊಂದುಲ್ಲೇರು ಪ್ರೀತಮ್ ಬರ್ಸ ಬರೋದುಂಡುದಿಲ್ಲ ಎನ್ನ ಮಿತ್ತು ಬೆಚ್ಚ ಹೊಡ್ಚಿ ದಾಯಗೆ ಪ್ರೀತಮ್ ಬೆಚ್ಚ ಇಜ್ಜಿ ಇರ ಮಂಡೇರ್ನ ಗುದ್ದು ಇತ್ತ ರವಿ ಬ್ರೋ ಇದ್ದೀರಾ ಅಂತ ಕೇಳ್ತಿದ್ದ ಬೆಚ್ಚ ಎರಡಲ್ಲ ಇಜ್ಜಿ ಚಪನಿ ಆಯ್ತಲ್ಲ ಅವೇ ಬರ್ಸ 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 ನಾನಲ್ಲ ಖುಷಿಟ್ ಪಾತಿರ್ಲ ಅವು ವಿಷಯ ಬಿಡ್ಲಿ ಪಾಡಂಚ್ ಅವು ಬಲ್ಲೋಡು ಪಾಡು ಬೇತೆ ವಿಷಯ ಪಾತಿರ್ಗ ನಮ್ಮ ಓಕೆನಾ. ರವೀಂದ್ರಣ್ಣ ಬಲೆ ರವೀಂದ್ರಣ್ಣ ದೂರ ಪೋಯರು ಇತನೇ ಇರ್ತಾರ ಭಾರಿ ಬರ್ಸ ಬಲ್ಲ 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 ರವಿ ಬ್ರೋ ಇದ್ದೀರಾ ಅಂತ ಕೇಳಿದ್ದಾರೆ ಬನ್ನಿ ಫ್ರೆಂಡ್ಸ್ ಇದ್ದೇನೆ ಹೌದಾ ಪ್ರೀತಮ್ ಎಲ್ಲಿ ಹೋದ್ರು ಆಮೇಲೆ ಸೌಮ್ಯ ಬಲೆ ಸರಿಯಾಯಿರು ರವೀಂದ್ರಣ್ಣ ಅಕ್ಕ ಯಾನುಲ್ಲ ಅಂದ ರವೀಂದ್ರಣ್ಣ ಸರಿ ಮಲ್ತೈತಲಿ ತೆಲ್ಪುಲೆದಕ್ಕ ಮಾತಾಡೋರು
ನಾ ಹಾಗೆಲ್ಲ ಬಿಟ್ಟು ಹೋಗಲ್ಲ. ಹೌದಾ, ಧನ್ಯವಾದಗಳು ನಿಮಗೆ. ರವಿ ಬ್ರೋ ಅಕ್ಕರು ರವಿ ಬ್ರೋ ಅಕ್ಕಲು ಪೂರ ಇಪ್ಪಡು ಅಲ್ಪ ನಮ್ಮ ಪೋಯ ಪಾಡಿಕವನೊಂದು ಪಾಡ್ಲೆ ಪಾಡೊನ್ಲೆ ದಂಟೆಡ್ ಅವೇ ಪ್ರೀತಮ್ ಬಲೆ ಪ್ರೀತಮ್ ಈಡ್ ದೂರ ಪೋಯರು ಈರ್ಲ ಪನಂದು ಎಸ್ಕೇಪಾ ಬಿಟ್ಟು ಹೋಗಬೇಕು ಅಂದರೆ ನನಗೆ ಅಷ್ಟು ಬೇಜಾರು ಮಾಡಿದ್ದಾರೆ ಅಂತ ಅರ್ಥ. ಓಕೆ ಓಕೆ ಗೈಸ್. ಅಪ್ಪ ದೇವರೇನೆ. ಸೌಮ್ಯ ಚಾಂಡೆ ಸೌಮ್ಯ. ಓ ಸೌಮ್ಯ ಚಾ ಪರಿಹಾರ. ಓಕೆ ರವೀಂದ್ರಣ್ಣ. ಓಕೆ ಓಕೆ. ತರೆ ಶಿಪ್ಪುನು ಮರಿಂದಾದನ ಭಾರಿ ತರೆಬೇನೆ ಓವೆ ಟಿಪ್ಪುನು ಬಂಡ ಕಾದಿ ರವಿ ಬ್ರೋನ ಡೈಲಾಗ್ ಪನ್ಲೆ ಹೈಡಲ್ಲಿ ಇದ್ದಾರೆ ಇದ್ರೆ ಹೈಡಲ್ಲಿ ಇರಬೇಡಿ ಜನರೇ, ಬೇಗ ಬನ್ನಿ, ಹಾಗೆ ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಲ್ವಾ. ಅದಲ್ಲ ಡೈಲಾಗ್. ಒಂದು ಲೈಕ್ ಯಾರೋ ವಾಪಸ್ ತೆಗೆದ್ರು ಇರೇನ ಫೇಸ್ದ ವೀಡಿಯೋನಾ ಎನ್ನ ಫೇಸ್ ವೀಡಿಯೋ ಬೋರ್ಡ್ ಅಂಡ ಇರೆಗ್ ಇನ್ಸ್ಟಾಗ ಪಾಡುವೆ ಓಕೆನಾ. ವೀಡಿಯೋ ಹತ್ತು ಫೋಟೋ ಪಾಡುವೆ ಇನ್ಸ್ಟಾಗ ಬಕ್ಕತೂಲೆ. ಹೈಡ್ನಲ್ಲಿ ಇರಬೇಡಿ ಬನ್ನಿ ಜನರಂತ ರವೀಂದ್ರಣ್ಣ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು ರವೀಂದ್ರಣ್ಣ. ಅಲ್ಲೇ ಬತ್ತಂಡು ರವಿ ಬ್ರೋನ ಡೈಲಾಗ್ ಅಂದು ಓಕೆ ಬನಂದಿಲ್ಲ ಇರ್ತೈತ. ಏರ ಒಂಜಿ ಲೈಕ್ ದೆತ್ತೇರ ಅವು ಕೋಪಡೆದೆತ್ತು ನಾನು ಗೊತ್ತಾಂಡ ಇಂಕ್ ಎನ್ನ ಲೈವ್ ಹಿಡಿತದು ಈತು ಪುರ ಏನು ಪಂಡ ತಾವೇನು ತೂದೆ ಲೈಕ್ ವಾಪಸ್ ತೆತ್ತೇರು ಮಲ್ಲ ಇಚ್ಚು. ಹೈಡ್ನಲ್ಲಿರಬೇಡಿ ಬನ್ನಿ ಜನರೇ. ಖುಷಿಯಲ್ಲಿ ಕೊಟ್ಟರು, ಕೋಪದಲ್ಲಿ ತಕೊಂಡ್ರು, ಅಷ್ಟೇ ವ್ಯತ್ಯಾಸ. ಯಾರೇ ಆಗಿರಲಿ ಏನೇ ಆಗಿರಲಿ ಖುಷಿ ಖುಷಿ ಆಗಿರಲಿ, ಕುಡಂಜಿಲ ಬೋಂಡು. ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಲೈಕ್ ದೆತ್ತಿನಕಲು ದೆಪ್ಪಡ್ ನಮಕ್ ಬರ್ಪುನ ಅವಂದು ಅರಡಿ ಅಣ್ಣ ಯಾನು ಚಾ ಪರ್ಪುಜಿ ಓ ಪಂದಿರಿ ಗೊತ್ತಾ. ಹಾರ್ಲಿಕ್ಸ್ ಬರ್ಪಾರ, ಬೋರ್ಮಿಟಾ ಬೊಕ್ಕ ಪೋವಡೈಕ್ ಟೆನ್ಷನ್ ಬೊಡ್ ಚಿಚ್ಚಿ ಅಂಚೆನೆ ಉಂಡು ಪೋತುಜಿ ದಾದಿ. ಪ್ರೀತಮ್ ಅವು ಐಡಿ ಒಂದು ಮಲ್ಪೊಚ್ಚ ಅವು ಎಪ್ಪಡು ಕಜಪು ಮಲ್ಪಡು ಸುಕ್ಕ ಮಲ್ಪಡು ಸುಕ್ಕ ಹಾರ್ಟ್ ಕೊರಂದಿಲ್ಲ ಏರವು ಹಾರ್ಟ್ ಕೊರ್ಪುನು. ಥ್ಯಾಂಕ್ ಯು ಸೋ ಮಚ್ ಹಾರ್ಟ್ ಕೊರ್ಪುನಗಳಿಗೆ. ಅವು ಒಂಜ ಪ್ರೀತಮ್ ಆದಿಪ್ಪೋಡು ಅವು ಡಾಕ್ಟ್ರ್ ಆತ ತೆಲುಪು ಆರೆ ಹೆಂಗ್ ಗೊತ್ತಾಣ ಅವು ಈರೆಂದು. ಸೂಪರ್, ಥ್ಯಾಂಕ್ ಯು ರವೀಂದ್ರಣ್ಣ. ಧನ್ಯವಾದಗಳು ಧನ್ಯವಾದಗಳು. ಅದು ಕೂಡ ಬೇಕು ಸೈಡಲ್ಲಿ. ಹೀಗೆ ಇಲ್ಲಿ ಕಮೆಂಟ್ ಮಾಡ್ತಿದ್ದ ಮೀಟರ್ ಓಡ್ತಾನೆ ಇರುತ್ತಲ್ವಾ. ಯಾನ್ ಪರ್ಪುನು ಬೇತೆ ಒಂದು 90 ಸೌಮ್ಯ ಏತು ನಂಜಿದಕ್ಲುಲ್ಲೇರ್ ಮಾರ್ರೆ ಅಂದು ದಾದ ಅನ್ಪುನು ಮನುಷ್ಯ ಪನಿ ಬೊಕ್ಕ ಅಂಚಿತ್ತ ಪೂರ ಇಪ್ಪುಡು ದಾಲ ಮಲ್ಪರ ತೊಂದರೆ ಇಜ್ಜಿ ಲೈಕ್ ದೆಪ್ಪು నాకు ಯಾನ್ ಮಲ್ಲ ಕುಡಿ ಇಜ್ಜಿ ಎಡ್ ಸುಲಭ ಒಂದಿಲ್ಲ. ಆಡಿ ಬ್ರೋ ಅವು ಏರು ಗೊತ್ತಾ ಪನೊಂದಿಲ್ಲೇರು ರವೀಂದ್ರಣ್ಣೆ.
ಏರ್ಲ ವಡ ಹಾಕಲು ವರನೆ ತಿರ್ತು ಬೂರು ಏರು ರವಿ ಬ್ರೋ ಪನಂದುಲ್ಲೇರು ಆರ್ಡಿ ಅಣ್ಣೆ. ಹಾಗೆಲ್ಲ ವಿಷಯ. ಸೌಮ್ಯ ದೂರ ಪೋಯಾರು ಸೌಮ್ಯ. ಪ್ರೀತಮ್ ಥ್ಯಾಂಕ್ ಯು ಪ್ರೀತಮ್ ಇರೇಗ ಹೆಂಗ್ ಗೊತ್ತುಂಡಾಕಲು ತಿರ್ತು ಬರ್ಪೂಜಾ. ಅತ್ತ ಯಾನೊಂದಿಕೇನು ಏರ್ನ ಮಿತ್ತ ಇತ್ತನ ಬಗೆನು ಎರಡು ತೋಜಂಡ ಹಾಕೊಂಡ ಅಂದತ್ತೆ ಒಂಜಿ 4 ದಿನತ ಒಂದು ನಮನ ಜೀವನ ಖುಷಿ ಖುಷಿ ಆದಿಪ್ಪೋಡು. ಅವೇನು ಬಿಡ್ದು ಈ ನಂಜಿ ಕೋಪ ಪೂರ ಬೋಡ ಲೈಕ್ ದಾನೆ ಕಮ್ಮಿ ಅಪ್ಪನು ಗೊತ್ತುಜಿ ಪ್ರೀತಮ್. ಇಷ್ಟೆದ್ ನಕಲು ಕೊರ್ಪೇರು ದೆಪ್ಪೇರು ಅವು ಆಕಲ್ನಕಲ್ನ ಇಷ್ಟ ಆತೆ. ಇನ್ನಿಡ್ದು ಪೂರ ಲೈವ್ ಪೋದು ರಿಪೋರ್ಟ್ ಪಾಡ್ನೆ ನಂದೆ ಆರ್ಡಿ ಬ್ರೋ ಪನೊಂದುಲ್ಲೆ ರವಿಂದಣ್ಣೆ ಅವೇಕ್ ಪೂರ ಕೇರ್ ಮಲ್ಪೊಡ್ಚಿ ಇಜ್ಜೆ ಪ್ರೀತಮ್ ಐಕ್ ಪೂರ ಕೇರ್ ಮಲ್ಪನ ಸೀನೇಜ್ ಅವು ಆಕಲ್ನಕಲ್ನ ಇಷ್ಟ. ಆಕಲ್ ಕೊರ್ಪೇರು ಆಕಲ್ ದೆತೊನ್ವೆ ರವಿ ಬ್ರೋ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಎಂಕಲ್ ಬಜ್ಜಿ ಪಾಪ ಎನ್ನುತ್ತೇರು. ಪ್ರೀತಮ್ ದಾದೆ ಕಾಜಿಪ್ಪು ಇರೆಗ್ ಮಧ್ಯಾಹ್ನ ದಾದೆ ಕಾಜಿಪ್ಪು ಬೈಯಾಗ ದಾದೆ ಕಾಜಿಪ್ಪು ಆಯಿತು ಅಂತ ಪ್ರೀತಮ್. ಸೌಮ್ಯ ದೂರ ಪೋಯಾರು ಸೌಮ್ಯ. ಬೀಟ್ರೋಟಾ ಓಕೆ ಓಕೆ. ಪವರ್ ತೋಜಂಡ ನನ್ನ ಕೂಡ ಅವೇ ವಿಷಯ ಬರ್ತಾರ ಅಂತೆ ಲಂಡನ್. ಈ ಆರ್ಡಿ ಅಣ್ಣನ ಫಸ್ಟ್ ಮಂಡೆ ಗುದ್ದೋಡು ಅಂದ ಆರ್ಡಿ ಅಣ್ಣ ಗುದ್ದದು ಬಜ್ಜಿ ಮಲ್ಪೊಡಿ ಸರಿಯಾಪು ಹೋದು 10 ನಿಮಿಷ ರೆಸ್ಟ್ ಮಲ್ಪೊಡಿತ್ತೆ. 10 ನಿಮಿಷ ಕ್ಲಿಯರ್ ಅಜ್ಜಪ್ಪು. ನಾಲ್ ದಿನ ಎಂಕಲೆ ಎನ್ನುಂಡು ಎಕ್ಲೆಗ ಹಂಟರ್ ಬರ್ತೀರ ಹಂಟರ್. ಹಾಯ್ ಹಂಟರ್, ಹೇಗಿದ್ದೀರಾ ನಿಮ್ಮದು ಟೀ ಆಯಿತಾ? ಹಾಗೆ ಒಂದು ಲೈಕ್ ಕೊಡಿ. ಲೈಕ್ ಇಷ್ಟ ಇದ್ದರೆ ಲೈಕ್ ಕೊಡಿ, ಇಲ್ದಿದ್ರೆ ಪರವಾಗಿಲ್ಲ ಮತ್ತೆ ವಾಪಸ್ ತಗೊಳ್ರಿ. ಹಂಟರ್ ಅಂತ ಪ್ರೀತಮ್. ರವಿ ಬ್ರೋ ರಿಪೋರ್ಟ್ ಎಂಚಾಕೆ ನಂದಲ್ಲೇರು ಆರ್ಡಿ ಅಣ್ಣೆ. ಡಾಕ್ಟರ್ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಒಂದು ಆರಣ್ಣ ಈರನೇ ಓ ರಿಪೋರ್ಟ್ ಹಾಕೊಂಡು ಬಂದಿಲ್ಲ ರವೀಂದ್ರ ಎಣ್ಣೆ. ಓ ಬ್ಲಡ್ ರಿಪೋರ್ಟ್ ಅಲೆ ಮೂಲ ಡಾಕ್ಟರ್ ಕೊರ್ಪೇರು ಏರಿಯಕ್ಕೆ ಏನೊಂದಿಲ್ಲ ಪ್ರೀತಮ್ ಗೊತ್ತುಜ್ಜಿ ಹಿರೇ ಗೊತ್ತುಂಡ ಅಲ್ಲ ಹಿರೇಗೆ ಹಾಯ್ ಪನೊಂದಿಲ್ಲ. ಹಂಟರ್ ಅವರೇ ಹಾಯ್ ಅಂತ ರವೀಂದ್ರ ಅಣ್ಣ ಅಲ್ಲೇ ಇರ್ನ ಪುದ್ದಾರೆ ಪನೊಂದಿಲ್ಲ ಡಾಕ್ಟರ್ ಇಂದು ಅರಗಿಂಚ ಗೊತ್ತು ಯಾನ್ ಅತ್ತಿ ಅಂದ. ರಿಪೋರ್ಟ್ ಹಾಕೊಂಡು ಗೊತ್ತುಂಡ್ರ ರಿಪೋರ್ಟ್ ಪಾಡೊಂದು ಬತ್ತುಂಡ ಎಂಚಕ್ಕೆ ಪನಂದಲ್ಲೇ ರಾಡಿ ಅಣ್ಣೆ. ಹಾಯ್ ಆಲ್ ಅಂತ ಹಂಟರ್. ಟೀ ಕುಡಿದ್ರಾ? ಏನು ತಿಂಡಿತ್ತು? ಪ್ರೀತಮ್ ಡಾಕ್ಟರ್ ಅಲ್ವಾ ಅಂತ ಕೇಳ್ತಿದ್ದಾರೆ ನೋಡಿ. ಪ್ರೀತಮ್ ಇರು ಡಾಕ್ಟರ್ ಅತ್ತಗೆ ಪನ್ಪೆ ಬ್ರೋ ಪನೊಂದುಲ್ಲೇರು ದೇವರ ದಾದಾಂಡಿ ಪ್ರೀತಮ್ ದಾದಾಂಡು ದಾಯಿಗೆ ದೇವರೆಲ್ಲ ಎತ್ತೊಂದಿರ್ತಾರೆ. ಎನ್ನ ಲೈವ್ ಸಪೋರ್ಟ್ಗೆ ಏತು ಜನ ಉಲ್ಲೇರ್ತಲೆ. ನೀವು ಯಾರು ಹಂಟರ್ ಅಂತ ಕೇಳ್ತಿದ್ದಾರೆ ನಮ್ಮ ಪ್ರೀತಮ್ಮ ಅವರು. ಐಕಲೆಗಾವು ಮಾತ ಸೆಂಟಿಮೆಂಟ್ ಇಜ್ಜಿ ಪಂಡ
ನಿಮ್ಮ ಹೆಸರೇನು ಅಂತ ಕೇಳ್ತಿದ್ದಾರೆ ಪ್ರೀತಮ್ ಅವರು. ಎಂಕುಲುಲ್ಲ ಥ್ಯಾಂಕ್ ಯು ಆಲ್ರೆಡಿ ಅಣ್ಣ ನಿಖಿಲ ಸಪೋರ್ಟ್ ಡೇ ಯಾನ್ ಲೈವ್ ಮಲ್ಪರ ಸಾಧ್ಯ ಗೊತ್ತಾಂಡೆ. போது போது யானே தாகிய எட்ட ஆண்டு பன்னெண்டு ತೋಡು ಮೀನು ಪತ್ಗನಾ ಮೀನುಂಡು ತೋಡು ಮೀನು ಪತ್ಗನಾ ಪ್ರೀತಮ್ ದೂರ ಪೋಯಿರು ಹೈಡ್ನಲ್ಲಿ ಎಂತ ನೋಡ್ತಿದ್ದೀರಾ ಬನ್ನಿ ಅಂತ ಹೇಳ್ತಿದ್ದಾರೆ. ಅಕ್ಕ ನಮ್ಮ ಮಾರ್ಕೆಟ್ಗೆ ಪೋಂಡ ಎಡ್ಡೆ ತರಕಾರಿಲ ಇಪ್ಪುಂಡು ಎಡ್ಡೆ ಇಜ್ಜ ಅಂದನಲ್ಲ ತರಕಾರಿ ಇಪ್ಪುಂಡು ನಮ್ಮ ಒರಿಯನ್ ಅವಂದು ಸೌಮ್ಯ ಕರೆಕ್ಟ್ ಪಂಡಾರೀರು ಎಡ್ಡೆಲೆಪ್ಪುಂಡು ಹಾಳೆಪ್ಪುಂಡು ಒಲ್ಪಲಾತೆ ಎಡ್ಡೆ ಜನಕ್ಕುಲ್ಲೆಪ್ಪೇರು ಹಾಳು ಜನಕ್ಕುಲ್ಲೆಪ್ಪೇರು ಸರಿ ರಡ್ಲ ಮಿಕ್ಸ್ ಅಂತ ಕಜಿಪ್ ಮಲ್ಪಡು ಅವ ಎಂಚ ಹಾಪುಂಡು ಐಟ ಪುರಿ ಪೂಜಾ ರವೀಂದ್ರ ಅಣ್ಣ ಪುರಿತ್ ನಾವೇನು ಕಜಿಪ್ ತಿಂಡ್ರೆ ಹಾಪುಂಡು ಪನ್ಲೆ ಪ್ರೀತಮ್ ದೂರ ಪೋಯಾರು ಪ್ರೀತಮ್ ಅಂಚೆನೆ ಪಿನ್ನೈಡಿ ಸೌಮ್ಯ ಪಿನ್ನೈಡಿ ಕನೆಕ್ಟ್ ಆತು ಜರಡ ಕನೆಕ್ಟ್ ಅಲ್ಲ ಹಾಲಾಯಿನ ತರಕಾರಿ ಪಂಜಿಲ್ ತಿನ್ಪ ತಿನ್ಪ ಎಡ್ಡೆದ ಮಾತ್ರ ನರ ಅಂಚದೆ ಮನುಷ್ಯರು ಇಂಚಾತು ಹಾಳಾಯಿನ ಪೂರ ಪೆತ್ತಗ ನಾಯಿಗ ಅತ್ತಡ ಬೇತ ಒಯ್ಕ ಪಕ್ಕಿಲೆ ಪೂರ ತಕ್ಕುವ ಅವೇ ಮನುಷ್ಯ ಎಡ್ಡೆಡ್ಡೆ ವಸ್ತು ತಿಂದೆ ಇಂಚ ಚರ್ಬಿ ಬೈದು ರಡ್ಲ ಮಿಕ್ಸ್ ಮಲ್ತಂಡ ಪಾಯಸ ಮಲ್ಪುಡು ರವಿಬ್ರೋಗು ಖಾರ ಖಾರದ ಅಂದ ಕುರಿದಿನ ತರಕಾರಿ ತಿನ್ನೋಲಿ ಏರ್ಲ ಸೈಪುಜೇರು ಮನಸ್ಸು ಎಡ್ಡೆ ಬೋರ್ಡ್ ಪನಂದುಲ್ಲೇರು ಆಲ್ರೆಡಿ ಬ್ರೋ ಪನಂದುಲ್ಲೇರು ರವೀಂದ್ರ ಎಣ್ಣೆ ಮನಸ್ಸುಡು ಒಂದಿಪ್ಪರ ಬಲ್ಲಿ ನಮ್ಮ ಒರಿಯಾಗ ಎಡ್ಡೆ ನೋಡು ಹಾಳೆ ಎಣ್ಣರ ಬಲ್ಲಿ ಆತೆ ಮೀನುಂಟಾ ಮೀನುಂಡು ಎಲ್ಲೆಲ್ಲ ಮೀನು ಬಾಯ್ ಪನಂದುಲ್ಲೇರು ಹಂಟರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಇಷ್ಟೊತ್ತು ನನ್ನ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ. ಹಂಟರ್ ಏರಿ ಎಂಕುಲ ಗೊತ್ತುಜ್ಜಿ ಎಂಚೆಂಚಿನ ಬುಧಾರಡು ಬರ್ಪೀರು ಸರಿ ಅಕ್ಕ ಪಲ್ಲೆ ಸೌಮ್ಯ ಸರಿ ಸರಿ ಇರು ಪನ್ನೆ ಕರೆಕ್ಟ್ ಮನಸ್ಸುಡು ಎಡ್ಡೆ ಇತ್ತಿನಾಕಲ್ಲ ಲೈಕ್ ಪಿರದೆಪ್ಪರು ಅಂದ ಅಂದಂದು ಪುರಿ ಪೂರ ಐಟಿ ಪೂಜೆ ಪನ್ನೊಂದುಲ್ಲೇರು ಅಂದೆ ಓಕೆ ಓಕೆ ಡಿಪ್ನ ಬಾಲೆ ಏರಿ ಅವು ಬಾಲೆ ಹತ್ತಿ ಒಂಜಿ ಗೊಂಬೆಯೇ ಪ್ರೀತಮ್ಮ ಪುರಿ ತಿಂಡ ಕಣ್ಣು ಗೆಡ್ಡೆ ಸತ್ಯ ಕಣ್ಣು ಗೆಡ್ಡೆ ಬಂಜಿ ಗೆಡ್ಡೆ ಬೊಕ್ಕ ಹಾಸ್ಪಿಟಲ್ ಪೋಂಡ ಅದೇ ಡಾಕ್ಟ್ರ್ ಎಂತ ಮೂಲ ಎಲ್ಲೇರು ಸುಳ್ಳು ಸತ್ತೇ ಪ್ರೀತಮ್ಮ ಸುಳ್ಳತ್ತು ಅವು ಒಂದು ಗೊಂಬೆ ಅವು ದಾದ ಗೊತ್ತಂಡೆ ಫಸ್ಟ್ ನಾವು ಒಂದೆಟ್ಟಿತ್ತುಂಡು ವಾಟ್ಸಪ್ ಡಿ ಪಿ ಪಾಡೊಂದು ಇತ್ತು ಅವೇನು ಅವೇನು ಕೊಂಜಿ ಏನ ಕ್ಲಾಸ್ಮೇಟ್ ಉಳ್ಳೇರು ಆರವೇನು ನಾಡ್ದು ಎಂಕ ಕೊರ್ನಿ ಅವನೇ ನಾನು ಡಿ ಪಿ ಡಿ ಪಾಡೊಂದಿತ್ತ ನೆಕ್ಸ್ಟ್ ದಾದ ಮಲ್ತೆ ಯೂಟ್ಯೂಬ್ದ ಒಂದೆಕ್ಕೊಂಡತೆ ಅವೇನೇ ಪಾಡಿ ಮಕ್ಕ ಮಾತೆಲ್ಲ ಬಂಡೇರ ಅವು ಶೋಕುಂಡು ನೆಕ್ಸ್ಟ್ ಅವೇನೇ ಯೂಸ್ ಮಾಡ್ದು ಮತ್ತೆ ಆತೆ ಉರಿ ತಿಂಡ ಮಂಡೆಗೆಡ್ಡೆ ಅಂದ ಚರ್ಬಿ ಯಪ್ಪ ದೇವರೇನೆ ಮಕ್ಕಳು ಓ ವಿಷಯ ಪಾತೇನು ಸಂತೆದು ಎಂಕಲ್ ಮೂಲ ಬೇತೆ ಪಾತಾರೆ ಒಂದಿಲ್ಲ ಮಕ್ಕಳು ಬೇತೇನೆ
ಚರ್ಬಿ ಭಯಂಕರ ಡೇಂಜರ್ ಏರಿಗೆ ಚರ್ಬಿ ಓ ಬೇತೆ ಎಂಕಲ್ ಡಿಪಿದ ಬಗ್ಗೆ ಪಾತೆರೊಂದಿತ್ತ ಯಾಲ್ಲ ಪ್ರೀತಮ್ನ ರವಿ ಹೋಗು ಕಾರ ಕಾರ ಓಡತ್ತೆ ಅಂದು ಅರೆಗೊಂದು ಎಡ್ಡೆ ಮುಂಚಿದ ಕಷಾಯ ಮಾಡ್ತು ಕೊಡ್ಲೆ ಸರಿಯಪ್ಪ ಪ್ರೀತಮ್ ಖಾರ ಖಾರ ತಿನ್ಪಾರ ಸೌಮ್ಯದ ರೂಪಾಯಿ ಸೌಮ್ಯ ಖಾರ ಖಾರ ಭಾರಿ ಎಡ್ಡೆ ಅಂದ ಸಬ್ ಡನ್ ಪ್ರೀತಮ್ ಅಣ್ಣ ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್ ಉಲ್ಲರ ಅಲ್ಲೇ ಸೌಮ್ಯ ಇರ್ನ ಚಾನಲ್ ಕನೆಕ್ಟ್ ಆಯ್ರಿಗೆ ಉಲ್ಲೆ ಪನ್ನೊಂದುಲ್ಲೆ ಥ್ಯಾಂಕ್ ಯು ಸೌಮ್ಯ ಓ ಪ್ರೀತಮ್ ಓಕೆ ಪನ್ನೊಂದುಲ್ಲೇರು ರಿಟರ್ನ್ ಮಲ್ಪಲವೇ ರವೀಂದ್ರ ಅಣ್ಣ ಡಾಕ್ಟರಿಗೆ ಕನೆಕ್ಟ್ ಆದ ಲೈವ್ ಮಲ್ಪರ ಟೈಮ್ ಉಂಟಾ ಒಂಜಿ ಕಮೆಂಟ್ ಪಾಡ್ದಿಪ್ಪೆ ಸೌಮ್ಯ ತುಲೆ ಕಮೆಂಟ್ ಪಾಡುವರಿಗೆ ಅವೆ ಒಂದು ಈರ್ದಾನೆ ಲೈವ್ ಮಲ್ಪುಜಾರ ಪ್ರೀತಮ್ ಮೆಸೇಜ್ ಶೋ ಆಪುಜೆ ಶೋ ಆಪುಂಡತೆ ಇತ್ತದ ಇರುವೋಲ್ ಮೆಸೇಜ್ ಪಾಡಿಯಾರಿಗೆ ಇರ್ನ ಮೆಸೇಜ್ ಪೂರ ಓದ್ಯ ಬೇತೋಲ ಪಾಡಿಯಾರ ಇರೇ ತುಳು ಬರ್ಪುಂಡ ಏರೋ ಒಂಜಿ ಜನಕ್ಕಂದ ಸಬ್ಬು 50 ಅವಳು ಅಂದ ಇರ್ನ ಏತಾಂಡಿತ್ತ ಯಾನಿರೆಗ ಐನೈಟ್ ಕೊರ್ಪೆವಾ ಇತ್ತ ಏತಾಂಡ್ ಪನ್ಲೆ ಯಾನೊಂಜಿ ಐನೈಟ್ ಕೊರ್ಪೆ ಬರಂದು ದಾನೆ ಯಪ್ಪ ದೇವರೇ ತುಳು ಬರ್ಪುಂಡ ಇರೇಗ ಇನ್ನ ಪುದರ್ದಾನೆ ಬುಕ್ ಅಂಚೆ ಉಂಡು ಮುಂದೇರ ತುಳು ತಕಲಿ ಯಾರವರು ಸೂಪರ್ 32 ಆತ ನಂದ ಆತಾಯಿನ ತುಕ ಯಾನು ವಿಲನ್ ಲೆಕ್ಕ ತೂಪರ್ ಮಾರ ಇಜ್ಜಿ ಅಂಚದಾಲ ಇಜ್ಜಿ ಏರು ವಿಲನ್ ಬಂದೇರು ಪೋಡಿಗೆ ಹಾಕೊಂಡು ಏರ್ನ ಕಮೆಂಟ್ ಹೋದಾರ ಡ್ಯಾನ್ಸ್ ಮಲ್ಪೇರ್ತಲೇ ರವೀಂದ್ರ ಅಣ್ಣಿ ಏರ್ಲಾವಡ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ ಥ್ಯಾಂಕ್ ಯು ಸಪೋರ್ಟು ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಕಮೆಂಟ್ ಪಾಡಿಯಾರ ಶೋ ಒಂದಿಜ್ಜಿ ಕಮೆಂಟ್ ತುಳು ಬರ್ಪುಜಿ ಮಂಗೆ ಮಲ್ಪುನ ನಿಕ್ಲ ಇಜ್ಜಿ ಶ್ರೀಕಾಂತ್ ಭಟ್ರಾಡೆಗೆ ಪೋದು ಒಂಜಿ ನೂಲು ಕಟ್ಟದೆ ಮುದ್ದು ದಾಯಗೆ ಅಲ್ಲೇ ಕೋಡೆ ಜಗ್ಗಣ್ಣು ಬಂಡೇರು ಕಾಡಿತು ಆ ನೂಲು ಪಡ್ರ ಬಲ್ಲಿಗೆ ಸೂಪರ್ ಥ್ಯಾಂಕ್ ಯು ಇರೇಗ ಪೋಡಿಗೆ ಹಾಕೊಂಡು ಬನ್ನೊಂದಿಲ್ಲ ಅಯ್ಯೋ ದೇವರೇನೆ ಕಾರಿಗೆ ಪಾಡ್ರ ಬಲ್ಲಿ ಇಜ್ಜಿಂಡಲ್ಲ ಅಂದ ದೆಪ್ಪೊಡಿಯೆ ಪಂಡ ಎಂಕಿತ್ತೆ ಬೇತೆ ಉಂಜುಂದ ಅವರುಂಡು ಅವೇನು ಪಾಡಿ ಬೊಕ್ಕೆ ಅನು ಅವಿನ ದೆಪ್ಪೆ
ಹೈಡ್ನಲ್ಲಿ ಇದ್ದೇವೆ ಬನ್ನಿ ಅಂತ ಹೇಳ್ತಿದ್ದಾರೆ. ಬಾಯಿ ಅನ್ ಬೊಕ್ಕ ತಿಕ್ಕುವೆ. ಓಕೆ ಓಕೆ ಪ್ರೀತಮ್, ಥ್ಯಾಂಕ್ ಯು ಸೋ ಮಚ್. ಇದು ಬರ್ತೆ ಏನೆಲ್ಲ ಇವು ಸಪೋರ್ಟ್ ಮಾಡ್ತಾರೆ. ಥ್ಯಾಂಕ್ ಯು ಅವರಿಗೆ ಇರೆಗ್ಯುಲರ್ ಸಪೋರ್ಟ್ ಮಲ್ಪೆ. ಅಕ್ಕ ಎಂಡ ಏತು ಮೋಕೆ ಉಂಡು ಇರೆಗ ಮಸ್ತ್ ಮೋಕೆ ಉಂಡು. ಸೌಮ್ಯ ಸಿಸ್ ಪನ್ನೊಂದುಲ್ಲ ರವೀಂದ್ರ ಡಾಕ್ಟರ್ ನಿಲ್ಲಿ ಅಂತ ಹೇಳ್ತಿದ್ದಾರೆ. ಡಾಕ್ಟರ್ಗೆ ಬೇಲೆ ಉಂಡಿಗೆ ಡಾಕ್ಟ್ರ್ ಪೋದು ಬರಡು ಆರೊಂಜಿ 5 ದಿನ ತರ ರಜೆ ಇಟ್ಟುಳ್ಳೇರು ಜಾಲಿ ಮಲ್ಪಡು. ಒಂತೆ ತೋಟಕ್ಕೆ ಪೋಯಾರು ಉಂಡು ಅಂದೆ ಪೋದು ಬರಲೆ ಪ್ರೀತಮ್. ಬೊಕ್ಕ ಬೇತಲ್ಲ ಇವ್ರು ತಿಕ್ಕಗ ಯಾಲ ಲೈವ್ ಎಂಡ್ ಮಲ್ಪ ಟೈಮ್ ಆಂಡು ಯಾನ ಲೈವ್ ಎಂಡ್ ಮಲ್ತೊಂದುಲ್ಲ. ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ, ಆರ್ ಡಿ ಅಣ್ಣ ಥ್ಯಾಂಕ್ ಯು, ತುಷಾಂತ್ ಥ್ಯಾಂಕ್ ಯು. ಅವು ತುಷಾಂತ್ ಸತ್ಯವನ್ನೋಡಂಡ ಅವು ತುಷಾಂತ್ ಅತ್ತು ತುಷಾಂತ್ ಈರಿ ಬೇತೆ ಏರ್ಲ ಹತ್ತು ಮಿತ್ತದ ಐಡಿ ಈರ್ನನಿ. ಥ್ಯಾಂಕ್ ಯು. ಇದು ಬರ್ತು ಮಸ್ತ್ ಅಂಟರ್ ಈರ್ ಪುದರ್ ಬಂದ ಅವು ಆರೆಯೇ ತುಷಾಂತ್ ಅಂದು ತುಷಾಂತ್ ಹೆಂಗೆ ಕನ್ಫರ್ಮ್ ಗೊತ್ತಾಂಡ ಆರು ಬನ್ನಾಗ ನಡ್ತಾಂಡ ವಾರಿ. ಬಾಯ್ ಬಾಯ್ ರವೀಂದ್ರ ಅಣ್ಣ ಬಾಯ್, ತುಷಾಂತ್ ಬಾಯ್, ಪ್ರೀತಮ್ ಬಾಯ್, ಸೌಮ್ಯ ಬಾಯ್ ಬಾಯ್. ಈತ್ ಪುಡ್ತಿಂಗು ಸಪೋರ್ಟ್ ಮಾಡ್ತಾರೆ ನಿಕ್ಳು. ಯಾನ ಮ್ಯೂಟ್ ಮಲ್ತಿತ್ತು ನಾವು ಸಪೋರ್ಟ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಳಿಗೆ. ಎಲ್ಲದೆಲ್ಲ ಇವ್ರದಿಕ್ವೆ. ಬಾಯ್ ಬಾಯ್.